ಅಪ್ಪೆ ಮಣ್ಣಿನ ಮುಂಡದ ಪ್ರಸಾದ ಪಂದು ಪಾಡುನ ತುಳುವ ಮಗೆಯಾನ್ ಎನ್ನ ತುಳುನಾಡ್ದ ಪೆರ್ಮೆನ್ ಹಾಳು ಮಲ್ಪೆರೆ ಏರಾಂಡಲ ಬತ್ತಂಡ ಎನ್ನ ಅಪ್ಪೆನ್ ಒರಿಪಾಯರೆ ಯಾನೆ ಬರ್ ತುಳುನಾಡಿಗೆ ಪದ್ಯದಿಯೊಂದುಳ್ಳ ತುಳುವ ಪಿಲಿ ಕೃಷ್ಣಕಾಂತ್ ಉರ್ಫ್ ಕ್ರಿಶ್ ಏತ್ ಕಾಸಿತ್ತಂಡಲ ಮಲ್ಲೆಚ್ಚಿ ಆಂಡ ಫ್ಯಾಮಿಲಿ ಇಚ್ಚಿ ಬಂದ ಆಂಡ ಆಯ ನಟ್ಟು ಪರದೇಸಿ ಬೋಲೆಮೆ ಆಯ್ನ ಇಡೀ ಫ್ಯಾಮಿಲಿ ದಕ್ಲೆ ಹೋಯ್ತಂದ್ ಕಲ್ಲೆ ಇಂಚಿಗೆಲ್ಲೆ ಮತ್ತೆ ತೂಲೆ ಅಪ್ಪೆ ಮಣ್ಣು ಕಾಪೆರೆ ಮಾತ ಬಲೆ ಬುಟ್ಟು ಬೇಲೆ ಅಪ್ಪೆ ಬಾಸೆ ಮುರಿಪೆರೆ ಬೋಂಟೆ ಬೇರ್ನಾಗ ನಡುಕು ಬಾಯ್ ಪಾಟ್ರೆ ಬೈತಿನಾಯಿ ಈ ಎರ್ಬೆ ಇಂಚಿಗೆಲ್ಲೆ ಮತ್ತೆ ತೂಲೆ ಅಪ್ಪೆ ಮಣ್ಣು ಕಾಪೆರೆ ಸ್ಕಂದ ಶಿವ್ ಸಿಂಹ ಮಾತ ಬಲೆ ಬುಟ್ಟು ಬೇಲೆ ಅಪ್ಪೆ ಬಾಸೆ ಮುರಿಪೆರೆ ತಮ್ಮಿತ್ತಂಡ ಏನನುಂತಾಲ ನಮಸ್ಕಾರ ವೀಕ್ಷಕರೇ, ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ತುಳು ಚಿತ್ರರಂಗಡೆ ಭಾರಿ ಎಡ್ಡೆ ಕತೆ ಪುನಚಿನ ಸಿನಿಮಾ ಥಿಯೇಟರ್ಗೆ ಎಂಟ್ರಿ ಕೊರಡು ಪಡೆದು ತುಳು ಸಿನಿ ಪ್ರೇಮಿಗಳು ಕಾತೊಂದಿತ್ತೇರು ಇತ್ತೆ ಪ್ರತಿ ಯೂರಿಲ ನಿಕ್ಲಿನ ಕಜ್ಜನ್ನು ಬರೀಟ್ ದೀದು ಥಿಯೇಟರ್ಗೆ ಎಂಟ್ರಿ ಕೊರಡು ನಚ್ಚಿನ ಹೊರತು ದಾಯವಿಂದ ಕೇಂಡ ತುಳುನಾಡಿನ ಪ್ರೀತಿ ಅವೆದ ಒಟ್ಟುಗು ಭಾರಿ ಎಡ್ಡೆ ಕಥೆತ ಒಟ್ಟುಗು ಕಜ್ಜಾ ಸಿನಿಮಾ ಥಿಯೇಟರ್ಗೆ ಎಂಟ್ರಿ ಕೊರಡೆ ತಯಾರಾಗಿದೆ. ಸುಮುಖ ಪ್ರೊಡಕ್ಷನ್ ಬ್ಯಾನರ್ ದಾಡಿಟ್ಟು ಈ ಸಿನಿಮಾ ತಯಾರಾತಂಡು ಈ ಸಿನಿಮಾಗ ವಿಶಾಂತ್ ಮೆನೇಜರ್ಸ್ ಬಂಡವಾಳನ ಪಾರ್ತಾರೆ. ಈ ಸಿನಿಮಾಗ ಜಿಷ್ಣು ಎಸ್ ಮೆನೋನ್ ಅಂಚನೆ ಸಿದ್ಧಾರ್ಥ್ ಆಕ್ಷನ್ ಕಟ್ ಬಂತಿರು. ಸಿದ್ಧಾರ್ಥರು ಈ ಸಿನಿಮಾಡ್ ನಾಯಕ ನಟಿಯಾದ್ಲ ಅಭಿನಯ ಮಂತಿದ್ದಾರೆ. ಬೇರೆ ನಾಯಕಿಯಾದ ಸಹನಾ ಸುಧಾಕರ್ ಅಭಿನಯನ ಮಂತಿದ್ದಾರೆ. ಮಾಮಲ್ಲ ಕಲಾವಿದರು ಈ ಸಿನಿಮಾಡು ಉಳ್ಳೇರು, ಪ್ರತಿಭಾನ್ವಿತ ಕಲಾವಿದರ್ಲ ಈ ಸಿನಿಮಾಡ್ ನಟನೆ ಮಂತಿದ್ದಾರೆ. ನೆತ್ತ ಒಟ್ಟುಗು ಭಾರಿ ವಿಶೇಷವಾದ ನಮ್ಮ ಕನ್ನಡ ಸಿನಿಮಾ ರಂಗದ ವಸಿಷ್ಠ ಸಿಂಹ ಈ ಸಿನಿಮಾಡ್ ಅಭಿನಯ ಮಂತಿದ್ದಾರೆ. ಈ ಮೂಲಕ ನಮ್ಮ ತುಳು ಸಿನಿಮಾ ರಂಗಗ ಪಾದಾರ್ಪಣೆ ಮಂತಿದ್ದಾರೆ. ಎಸ್ ಈ ಸಿನಿಮಾ ಒಂಜಾತ್ ಕಡೆಟ್ ಪ್ರೀಮಿಯರ್ ಶೋಲ್ನ ತೋತುಂಡು. ಸಿನಿಮಾ ತೂಯಿನಂಚಿನ ಪ್ರತಿಯೊರಿಲ ಭಾರಿ ಪೂರ್ವದ ಸಿನಿಮಾ ಪನ್ಪಿನಂಚಿನ ಪುಗರ್ತದ ಪಾತಿರೆಲ್ಲ ಕೊಡ್ತಾರೆ. ಇಂದುವೇ 11ನೇ ತಾರೀಕಿಗೆ ಸಿನಿಮಾ ಗ್ರ್ಯಾಂಡ್ ಆದ ರಿಲೀಸ್ ಆಯರೆಗೊಂಡು ಪ್ರತಿಯೊರಿ ಸಿನಿ ಪ್ರೇಮಿಲ್ಲ ಥಿಯೇಟರ್ಗೆ ಹೋದು ಸಿನಿಮಾನ ತೋಡು ಅವಕ್ಕೆ ದುಂಪು ನಮ್ಮ ಇನ್ನಿತ ಸ್ಟುಡಿಯೋಡು ಸಿನಿಮಾ ತಂಡ ಉಂಡು ಅಕ್ಲೊಟ್ಟಿಗೆ ಪಾತಿರ್ಗ ಸಿನಿಮಾದ ಬಗ್ಗೆ ಪಾತಿರಡು ಅವೆ ಒಟ್ಟಿಗೂ ಅಕ್ಲಿನ ಎಕ್ಸ್ಪೀರಿಯನ್ಸ್ ಎಂಚಿತ್ತಿನ ಪಂಡದ್ಲಕ್ಕೇನ್ಗ ಸುರುಕು ಅಕ್ಲಿನ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡ್ಗ ಬಲೆ ಅಪ್ಪೆ ಮಣ್ಣಿನ ಮುಂಡದ ಪ್ರಸಾದ ಪಂದು ಪಾಡುನ ತುಳುವ ಮಗೆಯಾನ್ ಎನ್ನ ತುಳುನಾಡ್ದ ಪೆರ್ಮೆನ್ ಹಾಳು ಮಲ್ಪೆರೆ ಏರಾಂಡಲ ಬತ್ತಂಡ ಎನ್ನ ಅಪ್ಪೆನ್ ಒರಿಪಾಯರೆ ಯಾನೆ ಬರ್ ಇಂಚಿಗೆಲ್ಲೆ ಮತ್ತೆ ತೂಲೆ ಅಪ್ಪೆ ಮಣ್ಣು ಕಾಪೆರೆ ಸ್ಕಂದ ಶಿವ್ ಸಿಂಹ ಮಾತ ಬಲೆ ಬುಟ್ಟು ಬೇಲೆ ಅಪ್ಪೆ ಬಾಸೆ ಮುರಿಪೆರೆ ತಮ್ಮಿತ್ತಂಡ ಏನನುಂತಾಲ ಸಿನಿಮಾದ ನಾಯಕ ನಟಿ ಭಾರಿ ಪೊರ್ಲುದ ಪೊಣ್ಣು ಅವೆತ ಒಟ್ಟುಗು ಕರ್ಲಿ ಬ್ಯೂಟಿ ಪಂಡ ತಪ್ಪ ಬಂದ್ ಸಹನಾ ಸುಧಾಕರ್ ಉಳ್ಳೇರು ಅವೆತ ಒಟ್ಟುಗು ಈ ಸಿನಿಮಾದ ನಾಯಕ ನಟಿ ಸಿದ್ಧಾರ್ಥ್ ಶೆಟ್ಟಿ ಉಳ್ಳೇರು ಬೇರೆ ಈ ಸಿನಿಮಾಗ ಆಕ್ಷನ್ ಕಟ್ಲಾ ಬಂದಿರೆ ಅಂಚನೆ ಬುಕ್ ಹೊರ್ತಿ ಪಟಪಟ ಪಾತೆರು ನಾನು ಮಸ್ತ್ ತೂದಿಪ್ಪರು ಅವೆತ ಒಟ್ಟುಗು ಅದನ್ನ ಪಾತೆರೆಲ್ಲ ಮಸ್ತ್ ಜನ ಫಿದಾ ಆದಿಪ್ಪರು ಬೇರೆಲ್ಲ ಈ ಸಿನಿಮಾ ನಾಯಕಿಯಾದ ಅಭಿನಯ ಮಾಡ್ತಿದ್ದಾರೆ. ಶ್ವೇತಾ ಸುವರ್ಣ ನಮ್ಮ ಒಟ್ಟುಗಿದ್ದಾರೆ. 3 ಜನಲ್ಲ ಯಾನ್ ಮೋಕಿಡ ಕಾರ್ಯಕ್ರಮಕ್ಕೆ ಎದ್ಕೊಂಡಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಎಂಜೋಲ್ಲರು 3 ಜನಲ್ಲ ಖುಷಿ ಟುಲ್ಲ ಎಕ್ಸೈಟೆಡ್ ಐಕ ಮರ್ತದೆತ್ತ ನೋಡು ಅವೆ ದೊಡ್ಡ ಎಕ್ಸೈಟೆಡ್ ಆದುಲ್ಲರತೆ ಅವಕ್ಕೆ ನಾವು 11 ತಾರೀಕು ಮುಟ್ಟ ಕಾಪೋಡು ಜನಕ್ಕೆ ದಾದ ಪನ್ಪೇರು ಪನ್ಪಿನಂಚ ನಾವು ಓಕೆ ಯಾನ್ ಫಸ್ಟ್ ಸಿದ್ಧಾರ್ಥ್ ಎರಡನೇ ಕೇನ್ವೆ ಎತ್ ಎಕ್ಸೈಟೆಡ್ ಆದುಲ್ಲ ಜನಕ್ಕೆ ಹೆಚ್ಚಿನ ಮುಂದೆ ರಿಯಾಕ್ಷನ್ ಕೊರ್ಪೇರು ಬಂದು ಆತುದಿಲ್ಲರು ಇದು ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ. ಆಲ್ರೆಡಿ ಪ್ರೀಮಿಯರ್ ಅಂಡತೆ. ಸೊ ಪ್ರೀಮಿಯರ್ ಡೇ ಇಂಕ್ಲೆಗ್ ಜನಕಲ್ನ ರಿಯಾಕ್ಷನ್ ಜನಕಲ್ನ ಖುಷಿ ತೂನಗನೆ ಒಂಜಿ ದಾದ ಪನ್ಪೇರು ಇಂಕ್ಲೆಗ್ ನಾನೈತೆ ರಿಲೀಸ್ಗೆ ದಿನದಾಯಿಗೆ ಇತ್ತು ದೂರ ಉಂಡು ಒಂದುಂಡು ಪಂಡ ಎಕ್ಸೈಟೆಡ್ ಅದು ಕಾತೊಂದಿಲ್ಲ ಪಂಡ ಮಸ್ತ್ ಪ್ರೀತಿ ಕೊರಿಯರು ಪಂಡ ಡಿಫ್ರೆಂಟ್ ಟೈಪ್ಸ್ ಆಫ್ ರಿಯಾಕ್ಷನ್ಸ್ ಬೈದಂಡು. ಕೆಲವೇರು ಬುಲ್ತೇರು, ಕೆಲವೇರು ಖುಷಿಟ್ಟು ತೆಲ್ತೊಂದು ಬೈದೇರು, ಕೆಲವೇರು ಎಕ್ಸೈಟೆಡ್ ಅದು ಬತ್ತೇರು, ಕತೆ ಎಡ್ಡುಂಡು, ಮ್ಯೂಸಿಕ್ ಎಡ್ಡುಂಡು, ಫೀಲ್ ಟಚ್ ಆಪುಂಡು. ಸೊ ಆತು ಪೂರ ಜನಕ್ಕುಲ್ ಪನ್ನಗ ಅವು ಎಕ್ಸೈಟ್ಮೆಂಟ್ ನನ್ನ ಲಿಂಕ್ಲಿಗಿತ್ತೆ ಹೋಲ್ಡ್ ಆಗೊಂದಿಜ್ಜಿ. ಸೊ ವಿ ಆರ್ ಜಸ್ಟ್ ವೇಟಿಂಗ್ ಫಾರ್ ದ ರಿಲೀಸ್. ಮಾತೆಲ್ಲ ಬತ್ತು ಸಿನಿಮಾ ತೂದು ನನ್ನ ತೆಂಕ್ಲಿಗೆ ಆಶೀರ್ವಾದ ಮಲ್ಪಡೊಂದು ಕಾತೊಂದುಲ್ಲ
ಆ ಅಕ್ಕಲು ಒಂದು ಕ್ವೆಶ್ಚನ್ ಕೇನಾಗ ಸ್ಲೀಪ್ ಮಾರ್ನಿಂಗ್ ಸ್ಲೀಪ್ ಆರ್ ನೈಟ್ ಸ್ಲೀಪ್ ನೋ ಸ್ಲೀಪ್ ಏಪಲ್ ಎಚ್ಚರಡಿ ದಯ ಪಂಡ ಕಜ್ಜಾಗ ಬೋಡ చెప్పు సరిగే ఇది ప్రయత్న ಬರ್ಪೇಣ ನಿದ್ರೆ ಬರ್ಪುಜಿ ಬೇಲುಪ್ಪುಂಡು ಇತ್ತೆಲ್ಲ ಫೋನ್ ಆಗಲು ದೆತ್ತು ಬರಿಡ್ ದಿಪ್ಪದೇರು ಎಂತ ದಿನ ಆಡಿದ್ದಿ ದೇರ ಮನ್ಪಂಡಿ ಸರಿ ಇಟ್ಪನ್ನೋಡಂಡು ಒಂಜಿ 2 weeks ಕರಿಂಡ ರೆಡ್ ವಾರ ಇಬ್ಬರಿಗೆ ಫಿಲ್ಮ್ ರಿಲೀಸ್ ಆದ ಜನಕ್ಲ ರಿಯಾಕ್ಷನ್ ಪೂರ ಕೇಂದ್ರ ಒಂಚೂರ ನಿದ್ರೆ ನಿಂತಿದ್ದ ಬೋಡ ಓಕೆ ಶ್ವೇತಕ್ಕ ಯಾನ್ ಈರಿಡಕ್ಕೆ ಏನು ಎಂಗುಲು ಈರೇನೆ ಇನ್ಸ್ಟಾಗ್ರಾಮ್ ತೋಪ ಯೂಟ್ಯೂಬ್ ತೋಪ ಅವಿತ ಉಂಟು ಮಿತ್ತೆ ಸಿನಿಮಾ ಮಾಡು ನೆಕ್ಕು ದುಂಬುಂದಿ ಸಿನಿಮಾ ಮಾಡ್ತಿದ್ದಾರೆ ಭಾರಿ ಪೋರ್ಗಳು ಅಭಿನಯ ಮಾಡಿದ್ದಾರೆ ಇತ್ತೆ ವಾಪಸ್ ಕಜ್ಜದ ಮುಖಾಂತರ ಬರೋದಿಲ್ಲರೆ ಅಂಚಾದು ಈರಿನ ಈ ಒಂಜು ಕಜ್ಜಗ ಈರಿನ ಎಂಟ್ರಿ ಎಂಚಾಂಡ ಅವೇನು ಫಸ್ಟ್ ಬಂದೆ ಬಾರಿ ಎಡ್ಡೆ ಕ್ವಶನ್ ಕೇಳಿದ್ರು ಏರ್ಲ ಇದು ಮುಟ್ಟ ಒಂದು ಕ್ವಶನ್ ಕೇಂದಿದ್ದಾರೆ ಒಕ್ಕ ಈ ಕಡೆ ನಾಯಕ ನಟಿ ಇಂದು ಪಂಡರು ಆಕ್ಚುಲಿ ನಮಕ್ ರಡ್ಡ ನಾಯಕ ನಟಿ ನಕಲು ಉಳ್ಳರು ಆಲ್ರೆಡಿ ಒಂಜಿ ಕರ್ಲಿ ಬ್ಯೂಟಿ ಬಂದಾನೆ ನಾನೊಂಜಿ ಮಿಲ್ಕ್ ಬ್ಯೂಟಿ ಗಣಿಸಿದ ವೈದ್ಯ ಜಗಲಿ ಆರ್ ಲವ್ಲೇರು ಸೊ ಯಾನ್ನ ಒಂಜಿ ರೀತಿ ನಾಯಕ ನಟಿ ಇಂದ ಬಂದಲ್ಲಿ ನನ್ನ ಸಿರಿ ಬರ್ತದೆ ಹೀರೋ ಹಿಂಗೆ ಬರ್ತಾರೋ ಆವಲಿ ಮಾತ್ರ ಈ ಇಂಚಿನ ರೋಲ್ ಮಾತ್ರ ನನ್ನ ರೋಲ್ ಎಂಚ ತಿಕ್ಕಿರಿಂದ ಬರ್ಪಾಯನ ಸಾಧಾರಣ 1.5 ವರ್ಷ ದುಂಬು ಆಯ್ತು 1.5 ವರ್ಷ ದುಂಬು ಮಕ್ಕಳು ಸಿನಿಮಾದ ಕತೆ ನಮ್ಮ ಮೋಹನ್ ಸರ್ ಕತೆ ಬರೆದಾಗ ಕತೆ ಪೂರ ಬರೆದಾಗ್ತದೆ ಐ ಥಿಂಕ್ ಇಂಕ ಯಾನ ಮಸ್ತ್ ತೆರೆದು ಬೈದೆ ಒಂಜಿ ಬೇಲೆ ಅಪ್ಪಾಗ ಮಕ್ಕಳು ಸಿದ್ದು ಕಾಲ್ ಮಾಡ್ದು ಬಂದ ಸಿದ್ದು ನಾ ಮಸ್ತ್ ಟೈಮ್ ದಿಂಚಿ ಕೊಡ್ತಾ ಇರ್ತದೆ ನಮ್ಮ ಒಟ್ಟಿಗೆ ಮಾಡ್ಲಿಂಗ್ ಪುರ ಮಂದು ನಿಂತ ಆಕ ಒಂಜಿ ಪಾತ್ರ ರೇಗೊಂಡು ಯಾನ್ ಪಂಡೆ ಫೋನ್ ಅಡೆ ಬಂದ ದಾದ ಇದು ಜಾಕಿಂಗ್ ಕೇಳ ಬರ್ತದೆ ಪಾತ್ರಗಳು ಆಯ್ತು ದುಂಬು ಯಾನ ಬೇಡ ಬಂದಿರ್ತೇವೆ ಏನಾಗಲ್ಲ ಸಿನಿಮಾ ಅನ್ಕೊಂಡ ನಮ್ಮ ಮಕ್ಕಳು ಇರ್ಲಿ ಒಂದು ರೋಲ್ ಕೊರ್ಲ ಇತ್ತು ನಾನು ಹಿಂಗಂದ್ರೆ ಅಂತ ಕೇಳಿದ್ರು ಕಾಲ್ ಮಾಡ್ತಿದ್ದ ಇವಾಗ ಹಿಂಗೆ ಇಲ್ಲಕ್ಕೆ ಬರ್ತದ ಮಕ್ಕಳು ಸ್ಟೋರಿ ಬಂದಿದೆ ಆಕೈತೆ ಒಂದು ಪಾತ್ರ ಉಂಡತೆ ಅವ್ ಇಂಕ್ಲಿ ಇರೇ ಕೊರೋದಿಲ್ಲ ಅವ್ರು ರಾತ್ರಿ 10 ಯಾನ ಶಾಕ್ ಏನ ಅಪ್ಪ ಅಮ್ಮ ಪೂರ ಒಳ್ಳೇದು ಇಂಕಲ್ ಇಲ್ಲ 10 ಗಂಟೆ ರಾತ್ರಿ ಕತೆಗೆ ಮಗ ಇದ್ದ ವೆರಿ ಗುಡ್ ಎನ್ನ ಸಪೋರ್ಟ್ ಏಬಲ್ ಉಂಟು ನಿಕ್ಲಿಗೆ ರಾತ ಬುಡ್ಪನ್ಲೆ ಜಾವ್ ರೋಲ್ ಉಂಟು ಹೀರೆ ಅನ್ಕೊಂಡು ಸೊ ಇಟ್ ಲಿಟ್ರಲಿ ಟುಕ್ ಒಂದು ಟೈಮ್ ಎತ್ತೋನೆ ನಾನು ಹಾಕೊಂಡು ಏನಾದ್ರು ಮನ್ಪುಲ್ಯ ಪನಗ ರೋಲ್ ಹಾಕೊಂಡೆ ಜೊತೆ ಯಾನ ಕ್ಯಾರೆಕ್ಟರ್ ಜಸ್ಟಿಫೈ ಮನ್ಕೊಡತ್ತ ಸುಮ್ಮನೆ ಬಂದು ಹಿರೇನ್ ಕೊಡ್ತು ಬರ್ತಾರೆ ತಿಂಕೆ ಮಲ್ತೊಂದಿಚ್ಚ ಅಂತ ದೇವರದಿಲ್ಲ ಕಾಕೊಂಡು ಅಂಚ ಓಕೆ ಬಂದಿನ ಸಿನಿಮಾ ಇತ್ತ ರಿಲೀಸ್ ಆಗಲ್ಲ ಈ ಪ್ರೇಮ ಅದಾದ ಈ ಟೀಮ್ ದೊಡ್ಡ ದಟ್ ವಿಲ್ ರಿಮೇನ್ ಫಾರ್ ಎವರ್ ಎಂಚಲ ಪೋಡು ಸಿನಿಮಾ ಬಟ್ ಇಂಕ ಒಂದು ಮೋಕೆ ಕೊಡ್ದು ಲೆತ್ತಿರತ್ತೆ ಅವತ್ತಂದ ಯಾನ್ ಎರೆಗೋಸ್ಕರ ನಮ್ಮ ಟೀಮ್ ಹಿಡಿತಿನ ಒಂಜಿ ರೋಲ್ ಕೊಡ್ಲೇಂದಿಕೆ ಅವಕಾಶ ಕೊಡ್ಲೇಂದಿಕೆ ಬಟ್ ಇಂಕೆ ಕೊರಿಯರು ಅಂತ ಸಿನಿಮಾ ನಾಡು ಬರ್ತೀನಿ ಅಂತ ಗೈಡ್ಲೈನ್ಸಿಗೆ ತೊಗೊಂಡು ಅವು ನಮ್ಮ ಸಿನಿಮಾನೇ ಅವೇ ಪನ್ಪನತೆ ಓವಣ್ಣ ಎಡ್ಡೆ ಬೇಲೆ ಮಲ್ಪೆರೆ ಪುಂಡ ಅವು ಎಡ್ಡೆ ಒಲ್ತಿರ್ದು ಬರ್ಪುಂಡು ಗೊತ್ತು ಕರೆಕ್ಟ್ ಈರ ಪಾತ್ರ ಎಂಚ ಹೋಗ್ಬಿಡಿ ಸಿನಿಮಾ ಲೈವ್ ಅದು ತೋರಿಸಿದ್ರೆ ಇಂಚನೆ ಉಲ್ಲ ಕೆಲವೊಂಜಿ ಪುರ ಯಾನತ್ತು ಮಗ ಕೆಲವೊಂಜಿ ಪಾತ್ರಲ್ಲಿ ಯಾನತ್ತ ಇಟ್ಟು ಆನ ಈರ ಏನ ಕ್ಯಾರೆಕ್ಟರ್ ಒಂದು ತೂ ಎರಡ 11 11 41 ಆತನ ಬಂಗ ಆತನ ಯಾನ್ ಇಜ್ಜಿ ಬಂದ್ರಿ ದರ್ಪನಗ ಕ್ಲೈಮ್ಯಾಕ್ಸ್ ಒಂಜಿ ಆತ 15-20 ಮಿನಿಟ್ಸ್ ಅಲ್ಲಿ ಕ್ಲೈಮ್ಯಾಕ್ಸ್ ಏನೋ ಸೂಪರ್ ನಮ್ಮ ಏರ್ಲ ಗ್ಲಿಸರಿನ್ ಯೂಸ್ ಮಂದಿಜ ಓಕೆ ಒಂದೊಂದು ಪನ್ನೋಡೆ ಹಾಕೊಂಡೆ ಯಾನ್ ಗ್ಲಿಸರಿನ್ ಯೂಸ್ ಮಂದಿಜೆ ಯೂಶಲಿ ಬುಲ್ಪುನ ಸೀನ್ ಪುಲಪ್ಪನಗ ಹೆಚ್ಚಾಗಿ ನಾವು ಗ್ಲಿಸರಿನ್ ಯೂಸ್ ಮಾಡ್ಬೋದು ಯಾಕಂದ್ರೆ ಆ ಫೀಲ್ಗೆ ಪೋರೆಗೆ ಈ ಬುಲ್ಪುನ ತೆಲ್ಪು ನೋಡದೆ ರಟ್ಟು ಬಂಗದ ವಿಷಯ ಅವೇನು ಮಲ್ಕೊಡೋದು ನಾನು ನೋಡೋದು ಅವು ಕ್ಯಾರೆಕ್ಟರ್ ಹಾಕ್ಲಿಕ್ಕೆ ರೀಚ್ ಆಗುತ್ತೆ ಸೊ ಆ ಟೈಮ್ ಏನು ಗ್ಲಿಸರಿನ್ ಪಾರ್ದಿದ್ದಿ ಬಟ್ ಆ ಫೀಲ್ಗೆ ಕೊನೋದೇನಂತ ತಿರ್ತಕಂದ್ರೆ ಸಿದ್ದು ಆವಡ ಹತ್ರ ನಮ್ಮ ಡೈರೆಕ್ಟರ್ ಜಿಷ್ಣು ಆವಡ DOP ಚಂದ್ರು ಸರ್ ಆವಡ ಮಸ್ತ್ ಬಂಗವೈತೆ ಆ ಸೀನಿಗೆ ನಾನು ಎನ್ನ ಒಂದು ಲೈಫ್ ಹಾಕೋನ ಕೈ ಘಟನೆ ನೆನಪು ಮಲ್ಪಾದ್ರೆ ಏನ ಅವಲೇ ಹೋಲ್ಡ್ ಮಾಡ್ತಿದ್ರೆ ಆ ಸೀನ್ ಶೂಟ್ ಮಾಡಿದ್ರೆ ಅಂಚದ ಅವು ಸೀನ್ ತೂವನಾಗಿ ಮಸ್ತ್ ಪ್ರೌಡ್ ಫೀಲ್ ಆಗ ನೆನ್ನ ಬಿಟ್ಟು ನ್ಯಾಚುರಲಿ ಗೊತ್ತೊಂದಿಲ್ಲ ಆ ಕನೆಕ್ಷನ್ ಗೊತ್ತೊಂದಿಲ್ಲ ಸೊ ಎನ್ನ ನ್ಯಾಯ ಕೊಡ್ತಾರೆ ಯಾನ್ ಕೊಡ್ತೆ ನನ್ನ ಅಕ್ಕನ ನಿಮ್ಮ ಜೊತೆ ಮಾತಾಡಬೇಕು ಅವರಿಗೆ ತುಳು ಬರೋದಿಲ್ಲ ಹಾಗೆ ಅರ್ಥ ಆಗುತ್ತೆ ಬಟ್ ಹಾಗಾಗಿ ನಾವು ಜೊತೆ ಕನ್ನಡದಲ್ಲೇ ಮಾತಾಡ್ತೇವೆ ಸಹನಾ ನಿಮ್ಮನ್ನ ನೋಡಿದಾಗ ಸ್ಕ್ರೀನ್ ಅಲ್ಲಿ ನೋಡಿದಾಗ ಒಂದು ಸ್ವಲ್ಪ ನಮ್ಮ ಆಫೀಸ್ ನಲ್ಲಿ ಹೇಳಿದ್ದಾರೆ ಅವರು ಮಲಯಾಳಂ ಹೀರೋಯಿನ್ ನಿಜವಾಗ್ಲೂ ಕೂಡ ಆ ಕರ್ಲಿ ಹೇರ್ ಆ ಒಂದು ಬ್ಯೂಟಿ ಸೂಪರ್. ನೀವು ಹೇಗೆ ಈ ಒಂದು ಸಿನಿಮಾಗೆ ಎಂಟ್ರಿ ಆಯ್ತು? ನನಗೆ ಸಿದ್ಧಾರ್ಥ್ ಮೇ ಬಿ ಸ್ವಲ್ಪ ಕೆಲವು ವರ್ಷ ಹಿಂದೆ ಗೊತ್ತಿತ್ತು. ನಾವು 1 ವರ್ಷ ಪ್ರತಿದಿನ ಮೀಟ್ ಮಾಡಿದ್ದೀವಿ ಬಟ್ ಜಸ್ಟ್ ಸ್ಮೈಲ್ ಇಷ್ಟೇ ಮತ್ತೆ ಯಾಕಂದ್ರೆ ನಾನು ಆರ್ತಿ ಮ್ಯಾಮ್ ಅವ್ರ ಸ್ಟೂಡೆಂಟ್, ಅಂದರೆ ಅವರ ತಾಯಿ ಅವ್ರ ಸ್ಟೂಡೆಂಟ್ ನಾನು. ಸೊ ಎವ್ರಿ ಡೇ ಅವ್ರ ಮನೆಗೆ ಹೋಗ್ತಿದ್ದೆ ಭರತನಾಟ್ಯಂ ಕಲೀಲಿಕ್ಕೆ. ಐ ಯೂಸ್ ಟು ಸಿ ಹಿಮ್ ಬಟ್ ಇಷ್ಟೇ ನಮ್ಮಿಬ್ರು ರಿಯಾಕ್ಷನ್ ಮತ್ತಿರಲಿಲ್ಲ. ಒಂದು ದಿನ ಮ್ಯಾಮ್ ಫೋನ್ ಮಾಡಿ ಒಂದು ಪಾತ್ರ ಇದೆ ನೀನು ಮಾಡಲೇಬೇಕು ಅಂತ ಹೇಳಿದ್ರು. ಸ್ವಲ್ಪ ಬೆಂಗಳೂರಲ್ಲಿ ಬ್ಯುಸಿ ಇದ್ದೆ ನಾನು, ಬಟ್ ಸ್ಟಿಲ್ ಮ್ಯಾಮ್ ಹೇಳಿದ್ರು ಅಂತ ಹೇಳಿ ಕನ್ಸಿಡರ್ ಮಾಡಿ ಆಯಿತು ಮ್ಯಾಮ್ ಬರ್ತೀನಿ
ಬಟ್ ನನಗೆ ಪಾತ್ರ ಡೀಟೇಲ್ಸ್ ಗೊತ್ತಿಲ್ಲ, ಸ್ಕ್ರಿಪ್ಟ್ ಗೊತ್ತಿಲ್ಲ. ಐ ಜಸ್ಟ್ ನ್ಯೂ ಸಿದ್ಧಾರ್ಥ್ ಇದ್ದಾರೆ, ಮ್ಯಾಮ್ ಟೀಮ್ ಇದೆ, ಆ್ಯಂಡ್ ಜಿಷ್ಣು ಸರ್ ಇಸ್ ದ ಡೈರೆಕ್ಟರ್, ಕೋ-ಡೈರೆಕ್ಟರ್. ಸೊ ಐ ಜಸ್ಟ್ ನ್ಯೂ ದ್ಯಾಟ್. ಇಲ್ಲಿಗೆ ಬಂದ ಮೇಲೆ ಮೋಹನ್ ಸರ್ ನನಗೆ ಸ್ಟೋರಿ ಏನು, ನಿಮ್ಮ ಪಾತ್ರ ಏನು ಬಂದ ಮೇಲೆ ನನಗೆ ಸ್ಕ್ರಿಪ್ಟ್ ಸಿಕ್ಕಿದ್ದು. ಸೊ ಇಟ್ ವಾಸ್ ಬೇಸಿಕಲಿ ಬಿಕಾಸ್ ಆಫ್ ದ ಪೀಪಲ್ ಐ ಕೇಮ್, ನಾಟ್ ಫಾರ್ ದ ಕ್ಯಾರೆಕ್ಟರ್ ಆರ್ ದ ಸ್ಟೋರಿ. ಇಲ್ಲಿ ಜನರೊಟ್ಟಿಗೆ ಐ ನ್ಯೂ ಐ ವಾಸ್ ವೆರಿ ಕಂಫರ್ಟೇಬಲ್ ಆ್ಯಂಡ್ ಐ ನ್ಯೂ ದೇ ವುಡ್ ಡೂ ಅ ಗ್ರೇಟ್ ಜಾಬ್. ಹಾಗಾಗಿ ನಾನು ಐ ಸೆಡ್ ಯೆಸ್ ಅಂಡ್ ಐ ಕೇಮ್ ಹಿಯರ್. ನೀವು ಡಾಕ್ಟರ್ ಅಂತ ಕೂಡ ಕೇಳ್ಪಟ್ಟು ಹೌದು. ಅಲ್ಲಿ ಬಿಸಿ ಇರ್ತೀರಾ, ಅದರೊಳಗೆ ಶೂಟಿಂಗು ಮಾಡಬೇಕು, ಹೆಂಗೆ ಬ್ಯಾಲೆನ್ಸ್ ಮಾಡ್ಕೊಂಡಿದ್ದೀರಾ? ಇಲ್ಲ, ಇನ್ನೊಂದಿದೆ, ಅವರು ಹೋಟೆಲ್ ಓನರ್ಸ್, ಆಂಟರ್ಪ್ರಿನರ್ಸ್. ಸೊ ಶಿ ಹ್ಯಾಸ್ 2 cafes, ಅದು ನಡೆಸ್ತಾರೆ. ಬ್ಯಾಂಗ್ಳೂರಲ್ಲಿ ಹೋದ್ರೆ ಹೋಗಿ ಫುಲ್ ಬಿಸಿ ಫುಲ್ ಬಿಸಿ. ಅದರಲ್ಲೂ ಆಕ್ಟಿವ್ ಮಾಡಿದ್ದಾರೆ, ಎಲ್ಲ ಮ್ಯಾನೇಜ್ ಮಾಡ್ಕೊಂಡು ಹೀಗೆ ಮನಸ್ಸಿದ್ದರೆ ಮಾರ್ಗ ಅಷ್ಟೇ. ಹಾಗೆ ಇದ್ದಾಳೆ ಅವಳು ಕ್ಯಾರೆಕ್ಟರ್, ವೆರಿ ಸಾಫ್ಟ್, ವೆರಿ ಸರಿಯಾದ ನಾಡ್ದಾರನದೆ ಜನ ಈಜಿ. ಎಂಕಲ್ನ ಒಂಜಿ ಮೇನ್ ಯಾನ್ ಮೋಹನ್ ಸರ್ ಕತೆ ಬರೋನಾಗೆ ಯೂಶಲಿ ಮೋಹನ್ ಸರ್ ಕತೆ ಬರೋದು ಪೇರಿ ಯಾನ್ ಬರೀಟ್ ಪೆನ್ಪತ್ತೊಂದು ಕ್ಯಾರೆಕ್ಟರ್ಸ್ ಬರೆಯೊಂದು ಪಂಡ ಫಸ್ಟ್ ಎನ್ನನೆ ಬುದರ್ ಬರುತ್ತೆ ಮಾತ ಬರೆಯೊಂದು ಪೋಪನ್ ಪಂಡ ಎಂಕ್ಲಿಗೆ ಆ ಕತೆಗೆ ಎನ್ನಾಗ ಎನ್ನ ಗೊತ್ತಿತ್ತಿನಕ್ಕಲು ಆ ಕ್ಯಾರೆಕ್ಟರ್ಗೆ ಸೂಟ್ ಆಪೇರ್. ಸೊ ದಟ್ ಎಂಕಲ್ನ ಪಾಯಿಂಟ್ ಎಂಚಿನತೀನಿ ಎನ್ನ ಅವಾರ್ಡ್ ಮೋಹನ್ ಸರ್ನ ಅವಾರ್ಡ್ ಜಿಷ್ಣುನ ಅವಾರ್ಡ್ ಅಂದ್ ಒಂದು ಕೆಲವು ಕ್ಯಾರೆಕ್ಟರ್ಸ್ಗೆ ನಮ್ಮ ಪ್ರಾಕ್ಟೀಸ್ ಮಲ್ತದ್ದು ಆ ಕ್ಯಾರೆಕ್ಟರ್ ದುಲೈ ಪೋಯರೆ ಪೋಪ. ಬಟ್ ದ್ಯಾಟ್ ಈಸ್ ಆಲ್ ಮೆಥಡ್ ಆ್ಯಕ್ಟಿಂಗ್ ಪನ್ಪೇರ್. ಐಕ್ ಮಸ್ತ್ ಒಂಜಿ ಡಿಫ್ರೆಂಟ್ ಕೈಂಡ್ ಆಫ್ ಅ ಮೂವಿ ಪನ್ಪ ನಮ್ಮ. ಬಟ್ ಇನ್ನೊಂಜಿ ಫ್ಯಾಮಿಲಿ ಎಂಟರ್ಟೈನರ್ ಐತೆ. ಸೊ ಫ್ಯಾಮಿಲಿ ಎಂಟರ್ಟೈನರ್ ಆಯ್ಪಟ್ಟಿಗೆ ಜನಕ್ಕೂ ಫ್ಯಾಮಿಲಿ ಎಂಚೊಪ್ಪ. ಸೊ ವಿ ವಾಂಟೆಡ್ ದಟ್ ನ್ಯಾಚುರಲ್ ಕಾನ್ವರ್ಸೇಷನ್. ಜನಕ್ಕೂ ಅಂಚನೆ ಇತ್ತಂಡ ಬೆಟರ್ ಅಂದ ಎಂಗ್ಲಿಗೆ ಮನಸ್ಸಿಡುತ್ತೇನೆ. ಸೊ ವಿ ಟ್ರೈ ಟು ಪಿಕ್ ಕ್ಯಾರೆಕ್ಟರ್ಸ್ ಇನ್ ದ್ಯಾಟ್ ಮ್ಯಾನರ್, ರೈಟ್? ತುಗಿರಪ್ಪಣ್ಣ ಮಾತ ಕ್ಯಾರೆಕ್ಟರ್ಸ್ ಎಂಕಲ್ ಬೇಗ ಪಿಕ್ ಮಲ್ದಿತ್ತ. ಹೀರೋಯಿನ್ ಇತ್ತಿನೇಟ್ ಲೇಟ್ ಬರ್ತೀನಿ ಎಂಕಲ್ ಎಂಕ್. ಸೊ ಹೀರೋಯಿನ್ಗೆ ಇಂಕಲ್ ಒಂಜೇ ಕ್ಯಾರೆಕ್ಟರ್ಗೆ ಇಂಕಲ್ ಆಡಿಷನ್ ಪಂದಿದೆ ಇದೀನ್ ಪಂಡ ಹೀರೋಯಿನ್ ಅಂಡ್ ಒಂಜೇ ಆಡಿಷನ್ ಸಿಲೆಕ್ಟ್ ಆದಿತ್ತೀಜಿ. ವಿ ಮೇಡ್ ಮಸ್ತ್ ಆಡಿಷನ್ ಮಲ್ತ ಫಾರ್ ದ ಹೀರೋಯಿನ್. ಬಟ್ ಜಿಷ್ಣು ಆ್ಯಂಡ್ ಮೋಹನ್ ಸರ್ ಆರ್ ಮೀ ವೇರ್ ವೆರಿ ಪರ್ಟಿಕ್ಯುಲರ್. ಎಂಗ್ಲಿಗೆ ಇಂಚಿಂತಾನೆ ಹೀರೋಯಿನ್ ಬೋರ್ಡ್ ಇತ್ತನೆ. ಬಟ್ ಎಂಗ್ಲಿಗೆ ಅವು ದಿಕ್ಕೊಂದು ಇತ್ತೀಜಿ, ದೇ ವೆ ಗುಡ್. ಬಟ್ ಅದನ್ನು ಒಂಜಿ ಸೂಟ ಒಂದಿತ್ತೀಜಿ, ಮ್ಯಾಚ್ ಒಂದಿತ್ತೀಜಿ. ಎಕ್ಸಾಕ್ಟ್ಲಿ ನಮ್ಮ ಶೂಟ್ದ ಒಂಜಿ ದಿನ ದುಂಬು, ಅದು ಒಂಜತ್ 2 ದಿನ ದುಂಬು ರಾತ್ರಿ 11 ಗಂಟೆಗೆ ಎಂಕುಲು ಡಿಸ್ಕಸ್ ಮನ್ನಾಗ ಎಂಕ್ಲಿಗೆ ಮೇರ್ತಿಕ್ತಿ ಅಮ್ಮ ಪಂಡೆ ಇಜ್ಜಿ ಎಂಕ್ಲಿಗೆ ಪಂಡ ಎಂಕಾರ್ನ ಗುರ್ತೈತೇನೆ. ಬಟ್ ಎಂಕಾರ್ ಮೂವಿ ಮಲ್ಪೇರ ತುಳು ಮಲ್ಪೇರ ಥಾಟ್ಸ್ ಇತ್ತೀಜಿ. ಸೊ ಒಂಜಿ ದಿನ ಇಂಚನೆ ರಾತ್ರಿ ಎಂಕುಲು 11:30 ಯಾನ್ ನಮ್ಮ ಬೊಕ್ಕ ಜಿಷ್ಣು ಡಿನ್ನರ್ ಆದ್ಕುಲೊಂದು ಇಂಚನೆ ಎಂಕುಲು ಪಾತಿರ ಯಾನ್ ಜಿಷ್ಣು ಬರ್ತಾನೆ ಎಂಕುಲು ಒಟ್ಟಿಗೆ ನಪ್ಪುದು. ಸೊ ಅಪ್ಪಾಗ ಪಂಡೆ ಹೀರೋಯಿನ್ ತಿಕ್ಕೋದು ಯಾಕೆ ಅಮ್ಮ ಪಂಡೆ ಸಹನಾಡಕ್ಕೆ ಏನಿಲ್ಲ ತಾರ್ ಸೂಟ್ ಆಪೇರ್ ನಿಖಲ್ನ ಕತೆ. ಬಿಕಾಸ್ ಆರ್ ಕತೆ ಕೇಂದೇರ್ ಬಟ್ ಯಾರು ಮಲ್ಪೇರ ಯಾನ್ ಪನ್ಪೆ ತೂಕ ಮಲ್ಪೇರ. ಸೊ ಆರ್ ಬರ್ನಗಲ್ ಆರ್ನ ಮೈಂಡ್ ಹಿಡಿತೀನಿ ಎಂಚಿನ ಆರ್ ಬರ್ಪೇರೆ ಎಂಕುಲರಿ ನಿಜ್ಜಿ ಬನ್ಪ ಆರ್ ಪಿರ ಪೋಪೇರ. I thought I was coming for an audition. She thought we'll reject her and she's going back from Bangalore. And ಎಂಕಲ್ನ ಸೆಟ್ಟೆಡ್ 3 ತಡ್ ಪೂರಕ್ಕೆ ಇನ್ನು ಹೀರೋಯಿನ್ 3 ತಡ್ ಲೆಜ್ಜರ್ ಜಾಸ್ತಿ ರೆಡಿ ಆದಿತ್ತು ಹೀರೋಯಿನ್ ಆರೈತೆ ಹೀರೋಯಿನ್ ಯಾರಂತ ಹೀರೋಯಿನ್ ಯಾರ ಮಾಡೋದಿಲ್ಲ ಹೀರೋಯಿನ್ ಅವು ಹೀರೋಯಿನ್ ಈಗ ಜೌಸ ಸಿದ್ದುನ ರಿಯಲ್ ಲೈಫ್ ಹೀರೋಯಿನ್ ಯಾರ ನಾಡುದು ಗೊತ್ತು ಜೊತೆ. ಸೊ ಲಿಟ್ರಲಿ ಮುಹೂರ್ತ ಏನ ನೆಕ್ಸ್ಟ್ ಡೇ ಶೂಟ್ದ ಒಂಜಿ ದಿನ ದುಂಬಾರ್ ಬತ್ತದ ನರೇಶನ್ ಕೇಂದ್ ಟೀಮ್ ದಕ್ಲೆನ್ ತಿಕ್ಕದು. ಆ್ಯಂಡ್ ಇಟ್ ವಾಸ್ ವೆರಿ ಕ್ವಿಕ್. ನಮ್ಮ ಜೆಲ್ಲಲಾಂಗ್ಲ ವೆರಿ ಆಯ ಮಾತ ಆರ್ಟಿಸ್ಟ್ ನ ಕುಲ್ದಡ್ಡಿ ಆ್ಯಂಡ್ ವೆಂಟ್ ವೆರಿ ಸ್ಮೂತ್ ಆಫ್ಟರ್ ದಟ್. ಸೊ ಐಟ್ ಬುಕ್ ನಮ್ಮ ತುಳು ಸಿನಿಮಾ ಮಾಡಬೇಕು ಅನ್ನುವಂಥದ್ದು ಇಲ್ಲ, ನಂಗೆ ಐಡಿಯಾನೇ ಇರಲಿಲ್ಲ. ಐ ಹ್ಯಾಡ್ ನೋ ಕ್ಲೂ. ನನಗೆ ಐ ಹ್ಯಾಡ್ ನೋ ಕ್ಲೂ. ಇಲ್ಲ, ನಾನು ತುಳು ಮೂವಿ ಮಾಡ್ತೀನಿ, ಮಾಡಬಹುದು ಅನ್ನೋದು ನನಗೆ ಐಡಿಯಾ ಇರಲಿಲ್ಲ. ಬಟ್ ಅದೇ ಡೆಸ್ಟಿನಿ ಕಾಟ್ ಮೀ ಹಿಯರ್. ಬೊಕ ಮೋಹನ್ ಸರ್ನ ಕತೆ ಇಟ್ಟು ಒಂಜಿ ಬಾರಿ ಬಂಗದ ಪಾಯಿಂಟ್ ದಾದ ಪಂಡ ಆರ್ನೆಟ್ ಮಸ್ತ್ ಆರ್ಟಿಸ್ಟ್ ನ ಕುಲುಪ್ಪೆ ಪಂಡ ಒವೇ ಕತೆ ಬರೋನಾಗಲ್ಲ. ಹಿ ಲೈಕ್ಸ್ ಫ್ಯಾಮಿಲಿ. ಆ ಫ್ಯಾಮಿಲಿ ಆರ್ನೊಟ್ಟಿಗೆ ಆರುಪ್ಪೋಡು ಅಂಚಿಂದ ಕ್ಯಾರೆಕ್ಟರ್ಸ್ ನಾಡ್ರೆ ನಿಂಕ್ಲಿ ಟೈಮ್ ಪೋಪುಂಡು ಪಂಡ ಒಂಜಿ 5 ಜನತ ಆರ್ಟಿಸ್ಟ್ ನ ಕುಲಿತ್ತನ ನಮಗೆ ಪಟ ನೆಕ್ಕುಲ್ ಮೇರ್ ನಮ್ಮೆಟ್ಟು ತುಯ್ಯರು ಪಂಡ 37 ಆರ್ಟಿಸ್ಟ್ ನ ಕುಲುಲ್ಲೇರು ಈ ಸಿನಿಮಾ. ಆ್ಯಂಡ್ 37 ಆರ್ಟಿಸ್ಟ್ ನಕ್ಲೆಗ್ಲ ಸ್ಕೋಪ್ ಉಂಡು, ಕ್ಯಾರೆಕ್ಟರ್ ಉಂಡು. ಸೊ ಇರಿಗೆ ಒವ್ಲ ಕ್ಯಾರೆಕ್ಟರ್ ಬತ್ತು ಪೋಪುನ ಇಜ್ಜಿ. ಸೊ ಇರ್ ಪಿದಾಯ್ ಬನ್ನಾಗ ಆ ಕ್ಯಾರೆಕ್ಟರ್ ಆರ್ ಮಲ್ದಿನ ತಂದ್ ಇರ್ ನೆನಪಿದ್ದೆ ಪಿದಾಯ್ ಪೋಪರ್. ಸೊ ಅಂಚಿಂತೆಗೆ ಎಂಗ್ಲಿಗೆ ಆತ ಕ್ಯಾರೆಕ್ಟರ್ಸ್ ನಾಡ್ರೇನೆ ಎಂಗ್ಲಿಗೆ ಒಂಜಿ ತಿಂಗೋಲ್ ಪೋತು. ಇತ್ತು ಜನ ಪುನಗ ನಿಜವಲ್ಲ ಪ್ರತಿ ಒರಿಯಾಗ್ಲ ಒಂದು ಎಡ್ಡೆ ಪಾತ್ರನೆ ಕೊಡ್ತಿತ್ತು ಎಲ್ಲ ಅವೆಲ್ಲ ಒಟ್ಟಿಗೂ ನನ್ನ ಜೊತೆ ಮುಂದಿತ್ತಂಡ ಈ ಸಿನಿಮಾದ ಬಂಡವಾಳ ಪಾಡ್ನಕ್ಲ ಬಗ್ಗೆ ಪಾತೆರುಡೆ ಸಿನಿಮಾನ ಮಿತ್ತು ದೆತ್ತ ಪತ್ತುನನೇ ಅಕ್ಕಲ್ ಇತ್ತಿರಂದಂಡ ಸಿನಿಮಾ ದುಂಗು ಹೋಗ್ತಾರೆ ಈ ಒಂಜಿ ಸಿನಿಮಾದ
ಈ ಸಿನಿಮಾಗೆ ನಮಗೆ ಫಸ್ಟ್ ಪ್ರೊಡ್ಯೂಸರ್ ಅದು ಬತ್ತಿತ್ತೀನಿ ವಿಶಾಂತ್ ಮಿನೇಸಸ್ ಬಂದು ಅವ್ರು ದುಬೈದಾರೆ. ಸೊ ನಮ್ಮೊಂಜಿ ಫ್ರೆಂಡ್ ಉಳ್ಳೇರು ಗೌತಮ್ ಬೊಕ ಒಂಜಿ ಅನ್ನ ಉಳ್ಳೇರು ವಿಶ್ವನಾಥ್ ಶೆಟ್ಟಿ ಪಂಡದು. ಸೊ ಆರ್ನ ಥ್ರೂ ಎಂಕ್ಲೆಗ್ ಆರು ತಿಕ್ಕಿನಿ. ಸೊ ಆರು ಪಂದಿತ್ತೇರು ಒಂಜಿ ಮೇರೆಗೆ ಒಂಜಿ ಪಂದಿತ್ತೇರನಡ ಸಿನಿಮಾ ಮಲ್ಪೆರೆ ಆಸೆ ಉಂಡು ಒಂದು. ಸೊ ಎಂಕ್ ನಿಖಲ್ನ ಟೀಮ್ದ ಮಿತ್ ಮಸ್ತ್ ಇಷ್ಟ ನಿಖಲ್ ಮಲ್ಪುನ ಬೇಲೆ ಎಂಕ್ಲೆಗ್ ಪಂಡ ತುಡಾರಡು ಅಕುಲ್ ತೂದಿತ್ತೇರು. ಸೊ ನಿಖಲ್ ಡೋಲ ಕತೆ ಇತ್ತಂಡ ಬತ್ ಜಸ್ಟ್ ಒಂಜಿ ಮೀಟ್ ಅದು ಪಾತಿರ್ಲಿ ಪಂಡೆ. ಸೊ ಯಾನ್ ದುಬೈ ಪೋದಿತ್ತ ಈಗೋಸ್ಕರ. ಸೊ ದುಬೈ ಪೋನಾಗ ಅರೇನು ತಿಕ್ಕದೆ ಅಂಡ್ ಹಿ ವಾಸ್ ಅ ವೆರಿ ನೈಸ್ ಮ್ಯಾನ್, ಒಂದು ಜೆಂಟಲ್ಮೆನ್ ಪನ್ಪದ. ಸೊ ತಿಕ್ಕನಾಗನೇ ಒಂಜಿ ಪಾಸಿಟಿವಿಟಿ ಬರ್ಪುಡು ನಮಗೆ. ಸೊ ನಮ್ಮ ಒಂಜಿ ಕೆಫೆ ಇಟ್ಟು ತಿಕ್ಕದು ಎಲ್ಲಿಯ ಮೀಟಿಂಗ್ ಅಂದು ಪೋಯಿನಿ. ಬಟ್ ನರೇಶನ್ ಮಲ್ತದ್ದು ಇಟ್ ವೆಂಟ್ ಆಲ್ಮೋಸ್ಟ್ 3-4 hours ಪೋಯ. ಅವ್ರ ಕತೆ ಕೇಂಡೇರು ಅರೆ ಕತೆ ಕಾನ್ಸೆಪ್ಟ್ ಇಷ್ಟ ಅಂಡ್ ಬೊಕ ನಮ್ಮ ಟೀಮ್ದ ಬಗ್ಗೆ ಪಂಡ ಈ ಲೈಕ್ ದಟ್ ನಮ್ಮ ಟೀಮ್ ಮಾತ ಖಾಲಿ ಸಿನಿಮಾದ ಕುಲತ್ತು ತುಯರೆ ಪಂಡ ಮಾತೆಲ್ಲ ಅಕಲಕ್ಕಲ್ನ ಫೀಲ್ಡ್ ಬಿಸಿ ಉಪ್ಪುನಕುಲು. ಬಟ್ ಎಂಕ್ಲೆಗ್ ಒಂದು ಮಲ್ಪುನ ಪಂಡ ಒಂಜಿ ಖುಷಿ ಇತ್ತೆ ಮೇರ ಅವಡ್ ನೇರ್ ಒಂಜಿ ಹೋಟೆಲ್ ಆರ್ನೇ ಒಂಜಿ ಕೆಫೆ ಉಂಡು ಪ್ಲಸ್ ಡಾಕ್ಟರ್. ಯಾನ್ ಮೈಸೆಲ್ಫ್ ಆನ್ ಆರ್ಕಿಟೆಕ್ಟ್ ಎನ್ನ ಬೇತನೇ ಫೀಲ್ಡ್ ಉಂಡು. ನಮ್ಮ ಕತೆ ಬರೆತಿನಾರು ಮೋಹನ್ ಸರ್, ರಿನೌಂಡ್ ಫ್ಯಾಕಲ್ಟಿ ಇನ್ ಸೈಂಟ್ ಅಲೋಷಿಯಸ್. ಮೋಹನ್ ಆರ್ನ ಪುದರ್ ಏರ್ಲ ಬಂದ್ಪುಜೇರು ಮೋಹನ್ ಸರ್ ಅಂದ್ ಆರ್ ಫೇಮಸ್ ಇಡೀ ಕುಡ್ಲಾಡ್. ನಮ್ಮ ಡೈರೆಕ್ಟರ್ ಜಿಷ್ಣುಲ ಹೀ ಈಸ್ ಅ ಫ್ಯಾಕಲ್ಟಿ ಇನ್ ಅಮೃತ ಯೂನಿವರ್ಸಿಟಿ. ಸೊ ಮಾತೆಲ್ಲ ಅಕಲಕ್ಕಲ್ನ ಫೀಲ್ಡ್ ಇಡುಲ್ಲೇರು ಬಟ್ ದಿಸ್ ಇಸ್ ಅ ಪ್ಯಾಷನ್. ಸೊ ಅವ್ರಿಗೆ ಅವು ಮಸ್ತ್ ಖುಷಿ ಅಂಡ್ ಏರಿಗೆ ನಮ್ಮ ಪ್ರೊಡ್ಯೂಸರ್ಗೆ ದಟ್ ವಿ ಆರ್ ಡೂಯಿಂಗ್ ಇಟ್ ವಿತ್ ದಟ್ ಪ್ಯಾಷನ್ ಅಂದ್. ಸೊ ತಿಕ್ಕದು ಹಿ ಸೆಡ್ ಎದುರು ಪೋಲೆ ಆ್ಯಂಡ್ ಆರು ಏಪಡ್ದು ಎಂಕ್ಲಿಗೆ ಎದುರು ಪೋಲೆ ಎಂದು ಬಂತೇರು ಎಂಕ್ಲಿಗೆ ಒಂಜಿ ಕ್ವೆಶ್ಚನ್ ಕೇಂದಿಜರ್ ಇದ ಮುಟ ಪಿಕ್ಚರ್ ದಾದ ಒಂದುಂಡು ಇಂಚ ಮನ್ಪುಗನ ಅಂಚ ಮನ್ಪುಗನ. ಫಾರ್ ದ ಮ್ಯಾಟರ್ ಆಫ್ ಫ್ಯಾಕ್ಟ್ ಇತ್ತು ಪಿಕ್ಚರ್ ಒಂಜಿ ಪಿಕ್ಚರ್ ಪೋನಾಗ ವಿ ನೀಡ್ ಪ್ರೊಡ್ಯೂಸರ್ಸ್. ಅಪ್ಪಗ ನಮಗೆ ಸಾಥ್ ಕೊರ್ನಿ ಪ್ರವೀಣ್ ಸುವರ್ಣ ಬಂದು ನಮ್ಮ ಕುಡ್ಲದಾರಿ ಅರೆಗ್ಲ ಅಂಚನೆ ಅರೆಗ್ಲ ನಮ್ಮ ಮಿತ್ ನಂಬಿಕೆ ಇತ್ತಿನ ಆತೆ. ಸೊ ನಮ್ಮ ರೆಡ್ ಪ್ರೊಡ್ಯೂಸರ್ಸ್ ನಾಕಲ್ಲ ನಮ್ಮ ಮಿತ್ ಕಂಪ್ಲೀಟ್ ಫೇತ್ ದಿತ್ತೇರು. ವೆರಿ ಕಾಮ್ ವೆರಿ ಕಂಪೋಸ್ಡ್ ಟ್ರಸ್ಟೆಡ್ ಪಂಡ ಎಂಕಲ್ನ ಮಿತ್ ನಂಬಿಕೆ ಪಂಡಕುಲ್ ಸೆಟ್ಟಿಗೆ ಬೈಜರ್ ಎಂಕುಲ್ ಫೋನ್ ಮಲ್ತು ಪಂದಿತ್ತ ಸರ್ ಎಪ್ಪಳ್ಳ ಹೊರ ಬಲ್ಲೆ ಪ್ಲೀಸ್ ತೂಲೆ ನಮ್ಮ ಟೀಮ್ದಾಗಲೇ ಖುಷಿ ಆಪುಣ್ಯಕುಲ್ ಬತ್ತನ. ಸೊ ಐ ಥಿಂಕ್ ವಿಶಾಂತ್ ಸರ್ ಹೊರ ಬೈದೇರು ಆರು ದುಬೈ ಡುಪ್ಪುನು ಹೊರ ಬತ್ತಿತ್ತೇರು. ಪ್ರವೀಣನ್ನ ಬೈದಿನ ಇಜ್ಜಿ ಒಂಜಿ ಸತಿ ಒಂಜಿ ಶೂಟ್ ಒಂಜಿ ಎಲ್ಲಿ ಅಂಜಿ ಅರ್ಧ ಗಂಟೆ ನಿಕುಲ್ ಮಲ್ಪೊರತ ನಿಕುಲ್ ಉಪ್ನಾಗ ಎಂಕುಲ್ ದಾಯ ಬರೋಡು. ಸೊ ಅಂಚಿಂದ ಪ್ರೊಡ್ಯೂಸರ್ಸ್ ತಿಕ್ಕುನು ಒಂಜಿ ಡೈರೆಕ್ಟರ್ಸ್ನಾಗ್ಲಿಗೆ ಅವು ಬ್ಲೆಸ್ಸಿಂಗ್ ಅವು ಈಜಿನ ಹೊರ ಪ್ರೊಡ್ಯೂಸರ್ ಪಂಡಿ ಬೊಕ್ಕ ಅಕ್ಲನ ಕ್ರಿಯೇಟಿವ್ ಥಾಟ್ಸ್ಲ ಬರ್ಪುನು ನಿಂಚ ಮನ್ಪ್ಲೇತ ಒಂದೊಂಚೂರು ಕಾಮಿಡಿ ಪಾಡ್ಲ ಪನ್ಪೇರು ಬಿಕಾಸ್ ಇಟ್ ಇಸ್ ದೇ ಆರ್ ಮೂವಿ ದೇ ಆರ್ ಮನಿ ಸೇಫ್ ಗಾರ್ಡ್ನು. ಬಟ್ ಫ್ರಮ್ ದ ಮುಹೂರ್ತ ಇತ್ತು ಎಲ್ಲೇ ರಿಲೀಸ್ ತುಯರ ಪಂಡ ಎಲ್ಲೆಂಜಿ ರಿಲೀಸ್ಡ್ ಇದ್ದ ಮುಟ ಎಂಕ್ಲೆಗ್ ಇಂಚ ಮನ್ಪ್ಲೆ ಅಂಚ ಮನ್ಪ್ಲೆ ನಿಕುಲ್ ದಾದ ಮನ್ಪರ್ ಎಂಕ್ಲೆ ಹಿಡಿದು ದಾದ ಬೋರ್ಡು ಎಂಕ್ಲೆಡ್ ಆತೆಗೆ ಎಂದಿನಿ. ಸೊ ಒನ್ ಆಫ್ ದ ಐ ಮೀನ್ ವಿ ಆರ್ ಲಕ್ಕಿ ಟು ಹ್ಯಾವ್ ಪ್ರೊಡ್ಯೂಸರ್ಸ್ ಲೈಕ್ ದ್ಯಾಟ್ ಆ್ಯಂಡ್ ಅಕ್ಲೆಡ್ದಾದ್ರೆ ಈ ಸಿನಿಮಾ ಇಂಚ ಬೈದೀನಿ ಆತೆ ಹೆಂಗೆ ಪನೋಲಿ. ಎಸ್ ಆ ನಂಬಿಕೆನ ಜನಕ್ಕೆಲ್ಲ ನಿಕ್ಲೆಗೆ ಒರಿಪಾಡು ಗಾಯಪಂಡ ಎಲ್ಲ ಸಿನಿಮಾದು ಎಂದಾದ ಮಸ್ತ್ ಕಷ್ಟ ಬೈದರೆ ಅವತ್ತೊಟ್ಟಿಗೂ ಪ್ರತಿಭಾನ್ವಿತ ಕಲಾವಿದರೆಲ್ಲ ಈ ಸಿನಿಮಾ ಉಲ್ಲೇಖ ಒಟ್ಟು ಏತು ದಿನ ಶೂಟಿಂಗ್ ಆಗ್ತಂಡು ವಾಮ ಲೊಕೇಶನ್ ಕೂಡ ನಿಕ್ಲೆ ಸೆಲೆಕ್ಟ್ ಮಾಡ್ಕೊಂಡಿದ್ದಾರೆ ಈ ಸಿನಿಮಾ. ನಮ್ಮ ಟೋಟಲ್ ಅದು 28 ದಿನದ ಶೂಟಿಂಗ್ ಫಿನಿಶ್ ಮಾಡ್ತದೆ ಈ ಸಿನಿಮಾದ. 28 days ವಿ ಹ್ಯಾವ್ ಕಂಪ್ಲೀಟೆಡ್ ದ ಶೆಡ್ಯೂಲ್. ಶೂಟಿಂಗ್ ಆತೀನಿ ಆಲ್ಮೋಸ್ಟ್ ನಮ್ಮ ಕುಡ್ಲದ ನೆರೆಕೆರೆಟೆ ಬಜಾಲ್ ಜಲ್ಲಿಗುಡ್ಡೆ ಪಟೀಲ್ ಅವು ನಮ್ಮ ಮೇನ್ ಏರಿಯಾ ಐತೀನಿ. ದಪ್ಪಂಡ ಸ್ಟೋರಿ ರಿವಾಲ್ವ್ಸ್ ಅರೌಂಡ್ ಅ ಫ್ಯಾಮಿಲಿ. ಸೊ ಇಲ್ಲಿ ವಟಾರ ಅವು ಪೂರ ಅವಲಿರ್ತೀನಿ. ಬಟ್ ಅದು ಲೊಕೇಶನ್ಸ್ಲ ಇತ್ತು ನಮ್ಮ ಕುಡ್ಲದ ಮಾತ್ರ ಹೈ ಪಾಯಿಂಟ್ಸ್ ಇಟ್ಟು ಶೂಟ್ ಮಲ್ದಿತ್ತ. ಬಟ್ ಹೈ ಪಾಯಿಂಟ್ಸ್ ಪಂಡಿ ಕುಡ್ಲೆ ನಮ್ಮ ದೇವಸ್ಥಾನ ಅಂಚಲತ್ತು ಜನಕ್ಲೆ ಈಗ ಒಂಜಿ ಮನಸ್ಸು ಗುಪ್ಪುನ ಹೈಲೈಟ್ಸ್ ಇತ್ತು. ಹಿರಿಗೂ ಕುಡ್ಲ ಪಂಡಿಪೇಟೆಗೆ ದಾದನೇನೆ ಬರ್ಪುಂಡು ಪಬ್ಬಸ್ ಈಜಿನ ನಮ್ಮ ಕ್ಲಾಕ್ ಟವರ್ ಈಜಿನ ನಮ್ಮ ಜ್ಯೋತಿ ಸರ್ಕಲ್. ಸೊ ಜನಕ್ಲೆಗೆ ಅವು ಒಂಜಿ ದಾದನ ಕನೆಕ್ಷನ್ ಉಪ್ಪುನ ಜಾಗೆಲ್ಲ ಇಟ್ಟು ಶೂಟ್ ಮಲ್ದ. ಒಂಜಿ ಸಾಂಗ್ ನಮ್ಮ ದುಬೈಡ್ ಶೂಟ್ ಮಲ್ದ ಈ ಮೂವಿಗೆ ಅಗತ್ಯ ಬೂರ್ದಿತ್ತು ನಮಕ್. ಸೊ ಅವು ಒಂಜಿ ಸಾಂಗ್ಸ್ ದುಬೈಡ್ ಆದಿತ್ತು. ಬೊಕ ಒಂಜಿ ರೊಮ್ಯಾಂಟಿಕ್ ಟ್ರ್ಯಾಕ್ ನಮ್ಮ ಹೆಬ್ರಿ ಕುಮ್ಟಾ ಆ ಹಿಲ್ ಸ್ಟೇಷನ್ ಸ್ಟ್ರೆಚ್ಡ್ ಶೂಟ್ ಮಲ್ದಿತ್ತ. ಆ್ಯಂಡ್ 28 days ವಾಸ್ ಫನ್ ಬಿಕಾಸ್ ಮಾತು ಆರ್ಟಿಸ್ಟ್ ನಕಲು 28 ದಿನ ಇತ್ತು. ಸೊ ತುಯರ ಪಂಡ ನಮ್ಮೆಡ್ ಮಸ್ತ್ ದುಬೈದ ಆರ್ಟಿಸ್ಟ್ ಉಳ್ಳೇರು ಮಸ್ಕತ್ತರ್ದು ಶ್ವೇತಕ್ಕ ಬತ್ತಿತ್ತೇರು ಕತಾರದ್ದು ಸುಜಿತ್ ಸರ್ ಬತ್ತಿತ್ತೇರು ಆ್ಯಂಡ್ ದುಬೈಡ್ದು ಮಸ್ತ್ ಶಾಹೀನ್ ಶೇಖ್ ಗೌತಮ್ ಬಂಗೇರ್ ನಮ್ಮ ಸೆಕೆಂಡ್ ಲೀಡ್ ಸುವರ್ಣಕ್ಕ ರಾಜೇಶ್ ಕುತ್ತಾರ್ ಸನ್ನಿಧಿ. ಸೊ ಈತ ಆರ್ಟಿಸ್ಟ್ ನಕುಲ್ ಬಂದಾಗ ನಮಗೆ ಬೇಗ ಮುಗಿಪೋಡೆ ದೇಪಂಡ ಅಕುಲ್ ಅಕಲ್ನ ಟೈಮ್ ಕೊರ್ದು ಬೈದೇರು ನಮ್ಮ ಬೊಕ್ಕ ಮೇರ್ಲ ಬ್ಯಾಂಗ್ಳೂರ್ ಹಿಡಿದು ಬೇಲೆ ಪೂರ ಅಡ್ಜಸ್ಟ್ ಮಲ್ತು ಬತ್ತಿ ನಕುಲು. ಆ್ಯಂಡ್ ನಮ್ಮ ಆರ್ಟಿಸ್ಟ್ ನಕುಲು ತೋ ಅಕುಲು ಆತ ಬ್ಯುಸಿ ಉಳ್ಳೇರಿತ್ತು. ಅರವಿಂದ್ ಅಣ್ಣ ಅವಾರ್ಡ್ ಉಮೇಶ್ ಮಿಜಾರ್ ಅವಾರ್ಡ್ ದೇ ಆರ್ ವೆರಿ ಬ್ಯುಸಿ ವಿತ್ ದೇ ವರ್ಕ್. ಬಟ್ ಆಂಡಲ್ಲ ಎಂಕ್ಲೆಗೆ ಆ ಟೈಮ್ ಕೊರ್ದಿತ್ತೇರು. ಸೊ ಆ ಟೈಮ್ ವಿ ಪ್ಲ್ಯಾನ್ ದ ಶೂಟ್ ಆ್ಯಂಡ್ ವಿ ಎಕ್ಸಿಕ್ಯೂಟೆಡ್ ಇಟ್. ಸೊ 28 days ವಿ ಖುಷಿ ಟ್ರ್ಯಾಪ್ ಮಲ್ತ ಮಾತೆರ್ನೆಲ್ಲ ಒಟ್ಟಿಗೆ ಕುಂಬಳಕಾಯಿ ಹಾಕಿದು ಮಾತೆರೆಲ್ಲ ಪಿರ ಕಡಪಿಡಿಯ ತುಳುನಾಡ್ದ ಮಣ್ಣು ಸಾಂಗ್ ಇರುತ್ತೆ ದಟ್ಸ್ ಗೋಯಿಂಗ್ ಸೂಪರ್ ವೈರಲ್ ಇರುತ್ತೆ. ಆ ತುಳುನಾಡ್ದ ಮಣ್ಣು ಸಾಂಗ್ ಅವೇ ಕುಡ್ಲ ಬನ್ನಿ ಬೊಕ್ಕ ಇತ್ತೆ ಕುಡ್ಲ ಬನ್ನಿ ಬೊಕ್ಕ ದೇವಸ್ಥಾನ ನಮ್ಮ ತೋಷ್ಪಾವಲಿ ಬೀಚ್ ಬಟ್ ಮುಲ್ಪ ದಾನ ಮಲ್ದೆ ಮಕ್ಕಳು ಚಾರ್ಮು ಇದೆ ಪುನ ರೋಡ್ ಸೈಡ್ ಸ್ಟ್ರೀಟ್ಸ್ ಬೊಕ್ಕ ಐಸ್ ಕ್ರೀಮ್ ಪಾರ್ಲರ್ಸ್ ಬೊಕ್ಕ ಜನಕುಲು ರಿಕ್ಷಾಗ ಕಾಪುನು ಬಸ್ಗೆ ಕಾಪುನು
ಆಲ್ ದಟ್ ಮೈನ್ಯೂಟ್ ಥಿಂಗ್ಸ್ ನಮ್ಮ ಕುದ್ದದಗಳು ರಿಲೇಟ್ ಮಾಡ್ಬಾರೆ ನಮ್ಮ ಅಂಚನೆ ನಮ್ಮ ಮಿಡಲ್ ಕ್ಲಾಸ್ ಅದು ಬಸ್ಗೆ ಪರೀಕ್ಷೆಗೆ ಒಂದಿನ ಪೂರ ಒಂಜಿ ಆಯ್ತು ಪಾಡ್ತಾರೆ ಎಲಿಮೆಂಟ್ಸ್ ಬೊಕ್ಕ ಸಾಂಗ್ ಬಂತಿನಾದ್ರು ನೆಕ್ಸ್ಟ್ ಲೆವೆಲ್ ಆ ಸಾಂಗ್ ಲೈಕ್ ದಟ್ ಪಂಚಾದಿರಿಗೆ ಕುಡ್ಲ ಕಂಪ್ಲೀಟ್ ತೋರಿ ಆ ಸಾಂಗ್ ಅವನ ನಮ್ಮ ಎಂಕ್ ಮಸ್ತ್ ಇಷ್ಟ ಅವು ಸಾಂಗ್ ಒಟ್ಟು ಸದ್ಯಕ್ಕೆ ಟ್ರೆಂಡಿಂಗ್ ಉಂಟು yes ಎತ್ತ ಟೈಮ್ ಮಸ್ಕತ್ತಿಗೆ ಬಾಯಿ ಬಂದ ನಮ್ಮ ಕುಳ್ಳಡೆ ಹೆಣ್ಣು ಬರ್ತೀನಿ ಬಿಟ್ರೆ ಓದ್ತೀನಿ ಬಿಡ್ತೀನಿ ಅದು ಶೂಟ್ ಆಗ್ಬೇಕ ಬೋತೇರಿ ಮಸ್ಕದ ಮದ ಬರ ಬಂದೈತಿ ಸೊ ಎಂಚ ಮಂತದಿದ್ದ ಮನೆಗ ಸಿದ್ದು ಏಪಪುರ ಬಂದಿತ್ತು ನಮಗೆ ಸ್ಕೆಡ್ಯೂಲ್ ಕೊಟ್ಟಿದ್ದೆ ಸೊ ಯಾನೆನ್ನ ಬೇರೆ ಅಪ್ಪಾಗ ಏನು ವರ್ಕಿಂಗ್ ಇತ್ತು ಸೊ ಎನ್ನ ಆನ್ಯುವಲ್ ಲೀವ್ ಬಂದು ಕೂಡ 30 days ಎನ್ನ ಕಂಪನಿಗೆ ನೆಕ್ಸ್ಟ್ ಕಂಪನಿ ಕ್ರೆಡಿಟ್ ಕೊಡುಡೆ ಬಿಕಾಸ್ ಎನ್ನ ಜಿಯೋ ಮಸ್ತ್ ಇಡ್ತಾರೆ ಯಾನ ಅದಕ್ಕೆ ಬಂದಿದ್ದೆ ಸೊ ಯಾನ್ ರಜನ್ ಎನ್ನ ಶೂಟಿಂಗ್ ಟೈಮ್ ಇದ್ದಪ್ಪ ಬೊಕ್ಕ ಒಂಜಿ ವೇಳೆ ಅಂಚಿಂಚೆ ಆಡಲ್ಲ ಒಂಜಿ 10 days ಯಾನ್ ಗ್ಯಾಪ್ ದೀಪ ಬೊಕ್ಕ ಬೋಡ ನಾವು ಹಿಂಗಿಪ್ಪ ಸೊ ಅಂಚನೆ ಮಲ್ತೆ ಯಾನ್ ನಿಮಗೆ ಏಪ ಸ್ಕೆಡ್ಯೂಲ್ ಕೊಡ್ದಿತ್ತೆ ಅಪ್ಪಾಗ ನಾನು ಆನ್ಯುವಲ್ ಲೀವ್ ಅಪ್ಲೈ ಮಾಡ್ತಿದ್ದೆ ಆಯ್ತು ಆನ್ಯುವಲ್ ಲೀವ್ ಯಾನ್ ಅಂಚನೆ ಬರ್ತದೆ ಸೊ ಅಂಚಾದ ಮ್ಯಾನೇಜ್ ಮಾಡ್ಬಾರೆಗ ಆ ಟೈಮ್ ಒಳಗೆ ಎಂಚಲ್ಲ ಅಂಚಿಂಚು ಮಾಡ್ತದೆ ಮ್ಯಾನೇಜ್ ಮಾಡ್ತದೆ ಮತ್ತೆ ಮುಲ್ಪ ಹಾಯ್ ಹಲೋ ಪಡ್ಕೊಂಡು ಬೊಕ್ಕ ಬೇರೆ ವಾಪಸ್ ಹೋಗ್ಕೊಂಡು ಸೊ ಅಂಚಾದ ಜನಗಳಿಗೆ ಒಂದು ಕ್ವಶನ್ ಮಾರ್ಕ್ ಕೀರೇ ಪೈ ಬರ್ತೀನಿ ಕೀರ್ಯಾಪ ಮೂಲುಲ್ಲರಿ ಅವಳುಲ್ಲರಿ ಇಂಗ್ಲಿಗೆ ಗೊತ್ತಾಗ್ತದೆ ನಾನು ಪಂಡ್ರೆಗೆ ಹೋಗ್ಬೋದು ಬರ್ಕೊಂಡು ಹೋಗ್ಬೋದು ಓಕೆ ಈ ಒಂದು ಸಿನಿಮಾ ಮಸ್ತ್ ಮಲಮಲ್ಲ ಕಲಾವಿದರು ಉಳ್ಳಾಗ ಕಂಚಾದ ಏತಿ ಜಾಲಿ ಮಂತಾರೆ ಓ ಮೈ ಗಾಡ್ ಏನು ನನಗೆ ಗೊತ್ತು ನಾನು ಏಪಲ ಇಂಕ ಇಂಡಸ್ಟ್ರಿ ಬಂದಾಗನೇ ಅರವಿಂದ್ ಬೋಲರ್ ಸರ್ ಕೈ ಬರ್ತದೆ ರಾತ್ರಿ ಇಂತ ಸೊ ಅದನ್ನ ಕೈಯೇ ಕೊಡ್ತಿದ್ದಾರೆ ಅದನ್ನ ಒಟ್ಟಿಗೆ ಹೋಗ್ತಾರೆ ಏಪಲ ಅಂತ ಸೊ ಐ ಆಮ್ ವೆರಿ ವೆರಿ ಹ್ಯಾಪಿ ಸೂಪರ್ ಫನ್ ಮಾಡ್ತ ಇದು ಕೇಳಲೆ ಬೋಡಣ್ಣ ಮಕ್ಕಳು ಎಂಗಲ್ ಆತ ಫನ್ ಮಾಡ್ತದ ಆತ ಟೈಮ್ ಪಾಸ್ ಮಾಡ್ತದ ಅಕ್ಕಳು ಟೈಮ್ ಪಾಸ್ ಮಾಡ್ತಾರೆ ಡೈರೆಕ್ಟರ್ ನಗಲಿ ಟೆನ್ಷನ್ ಕೊಡ್ತಾರೆ ಸಂತೋಷ ಇರುತ್ತೆ ಸಂತೋಷ ಆಗ ಇಟ್ಟೈತಾರೆ ಒನ್ ಆಫ್ ದ ಬೆಸ್ಟ್ ಫೈನೆಸ್ಟ್ ಪನಗ ಆಗೊಂದು ಸೀರಿಯಸ್ ಹೋಗ್ತಾರೆ ಅಡಕ್ಕೆ ಪಾತ್ರನಾಗನೇ ಪೋಡಿ ಯಾರನ್ನು ಚುಟ್ಟೆಲ್ ಪಾಲ್ ಬರೋಂತ ನಮ್ಮ ಪೋಡಿ ಬೊಕ್ಕ ಪೂರ ಇಂಚ ಜೋಕುಲೆ ಇರ್ತೀನಿ ಇಟ್ ವಾಸ್ ಸೂಪರ್ ಫನ್ ಫಾರ್ ಮೀ ಡ್ಯಾನ್ಸಿಟ ನೀರ್ ಯಾ ಸೀನಿಯರ್ ಆರ್ಟಿಸ್ಟ್ ಬಂದಾಗ ನಾವು ಕೋಡಿಗೆ ಬರುತ್ತೆ ಬಟ್ ಅರವಿಂದ್ ಸರ್ ಅಂಚೆ ಇತ್ತಿದ್ದಾರೆ ಟೀಮ್ ದೊಟ್ಟಗೂ ಟೀಮ್ ಲಕ್ಕನೆ ಇದೊಂದು ಸೀರಿಯಸ್ ಸೀರಾ ಒಂದುಂಡು ನಮ್ಮ ಸೀರಿಯಸ್ ಇಲ್ಲ ಮುಲ್ಪರೆಗೆ ಆತ ಪೂರ ಅದು ಆಕ್ಷನ್ ಆದ ಕಟ್ ಅನ್ನಾಗ ಅದೊಂದು ಎಂಚಿನ ಮಲ್ತು ನಿಂಕ್ಲೆ ತೆಲ್ಪ ಅದು ಬಿಡ್ಬೇಕು ಸೊ ಇಟ್ಸ್ ಫನ್ ಟು ಆಕ್ಟ್ ವಿತ್ ಸಚ್ ಕೈಂಡ್ ಆಫ್ ಸೂಪರ್ ಸ್ಟಾರ್ಸ್ ಓಕೆ ಈ ಒಂಜಿ ಸಿನಿಮಾ ಮಾಡಿ ಈ ಅಭಿನಯ ಬಂದಿದ್ದಾರೆ ಇತ್ತ ನಮ್ಮ ಹುಕ್ಕೂರಿ ಅನುಕೂಲ ಮಂಚನ ಕೊಡ್ತು ಅದಕ್ಕೋಸ್ಕರ ನೀಡಕ್ಕೆ ಏನೊಂದಿಲ್ಲ ಕಜ್ಜಾ ಸಿನಿಮಾ ದಾದ ಮೆಸೇಜ್ನ ಜನಕ್ಲಿಗೆ ಕೊರೊಂದುಂಡು ಅವೆತ ಒಟ್ಟಿಗೂ ಎಲ್ಲಂಜಿ ಬರ್ತದೆ ಜನಕ್ಲಿಗೆ ತಗೋಡು ಪ್ರೇಕ್ಷಕರ ನೀರೇ ಮೋಕಿಡಲೇಪರು ಎನ್ನ ಲೆಕ್ಕೊಡು ನೀವು ದಾಯಿ ಸಿನಿಮಾ ತೋಡು ಪ್ರತಿಯೊಂದು ಸಿನಿಮಾದಕ್ಕೂ ಒಂದೇ ಪನ್ಪೇರೆ ಇಂಕುಲ್ ಮಸ್ತ್ ವೆರೈಟಿಡ್ ಮಾಲ್ದ ಸೂಪರ್ ಕತೆ ಯಾಂದಾದ ಬಂದು ಮನೆಗ ಕತೆ ಸೂಪರ್ ಉಂಡು ರೆಗ್ಯುಲರ್ ನಿಂಗೆ ಏನ ತುಳು ಸಿನಿಮಾ ತೂಪ ರೈಟೆಡ್ಲ ಒಂಚೂರು ಡಿಫ್ರೆಂಟ್ ಆದ ಉಂಡು ಒಕ್ಕ ಯಾನುಲ್ಲ ಮೇನ್ ಅದೇ ನವನೇ ಪಂಡ್ರೆ ಯಾನುಲ್ಲ ಸೊ ನಿಂಗೆ ನಾನು ತೂದಿತ್ತಾಡ ದಯವಿದು ಬಲೆ ಸಿನಿಮಾಡು ನಿಕ್ಲಿ ನನ್ನಾತ ತೆಲ್ಪರೆ ದಿಕ್ಕೊಂಡು ಉಬ್ಬುಲಿ ಬರೆ ದಿಕ್ಕೊಂಡು ಒಂಜಿ ಪರ್ಫೆಕ್ಟ್ ಸಿನಿಮಾ ತುಳಿಲಕ್ ಹಾಕೊಂಡು ಐಟಿ ನಿಕ್ಲಿಗೆ ಪೆಟ್ಟು ಅಂತ ಕಮ್ಮಿ ಅನ್ನದ ಪಂಡ ಚಾನ್ಸ್ ಐಜಿ ಪೆಟ್ಟು ಉಂಡು ಲವ್ ಉಂಡು ಬೊಕ್ಕ ಸಸ್ಪೆನ್ಸ್ ಉಂಡು ಬೊಕ್ಕ ಡ್ರಾಮಾ ಪೂರ ಒಂದೇ ಟ್ವಿಸ್ಟ್ ಕೊಡುತ್ತೆ ಅದ ಬಂಡ ಟ್ವಿಸ್ಟ್ ಲಾ ಉಂಡು ಸೊ ನೀನು ಪೂರ ತೋಡಂದ ಕಜ್ಜಾ ಸಿನಿಮಾ ನಿಕುಲ್ ಎಲ್ಲಂಜಿ 11 ತಾರೀಕಿಗೆ ಬರ್ತದೆ ಜೂನ್ 11 ತಾರೀಕಿಗೆ ಮರಿಯಂದೆ ಬರ್ತದೆ ಟಿಕೆಟ್ ಬುಕ್ ಬಂದು ತೂಲೆ ಎಣ್ಣೆ ಕ್ಲಿಕ್ ಬನ್ಲೆ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿ ಗೊತ್ತಿಲ್ಲದೆ ಮೆಸೇಜ್ ಬಂದು ಬನ್ಲೆ ಎಂತ ಆನಂದ್ ಬೇಗ ಬಲೆ ಆಯ್ತು ಬೇಗ ಬಲೆ ಫಸ್ಟ್ ವೀಕ್ ನಿಕಲ್ ಏತ್ ಬರ್ತದೆ ತೂದು ಆಶೀರ್ವಾದ ಮಲ್ಪೋರ್ ಎಂಕ್ಲೆಗೆ ಇತ್ತ ಮದುವೆ ಮುಗಿಂಡು ಮದುವೆದ ಸೀಸನ್ ಆಂಡ್ ಇತ್ತ ಬರ್ಸದ ಸೀಸನ್ ಓಲ್ಲದಲ್ಲ ವನಸಿಜ್ಜಿ ದೇವಸ್ಥಾನ ಅಂಚ ಅದು ನಿಕ್ಲಿಗೆ ಸಿನಿಮಾ ಆಪ್ಷನ್ ಉಂಟು ಗೊತ್ತುಂಡು ಪ್ಲೀಸ್ ಬರ್ತದೆ ಸಿನಿಮಾ ಖಂಡಿತವಾದ ಅಂಚನೆ ಶ್ವೇತಕ್ಕ ನಾಲ್ಕು ಪ್ರಾಜೆಕ್ಟ್ ಈರೆಗೆ ಬರಡು ಅಂಚನೆ ಮಸ್ತ್ ನಂಬಿಕೆ ನೀಡಿ ಈ ಒಂದು ಸಿನಿಮಾನ ಮಾಡ್ತಿದ್ದಾರೆ ಜನಕ್ಲ ದುಂಬುದಿ ಒಂದುಲ್ಲರು ಜನಕ್ಲ ಕೈ ಪತ್ತಡಿ ಈ ಒಂದು ಸಿನಿಮಾ ಗೆಲ್ಲಡೆ ಬರ್ಪ ಅಂಚನೆ ಈರೆಗ್ಲ ದುಂಬು ದಾನಪುರ ಪ್ರಾಜೆಕ್ಟ್ ಪೂರ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ನಾಲ್ಕು ಪಾತಿರ್ಗ ವೀಕ್ಷಕರೇ ಸಿನಿಮಾದ ಬಗ್ಗೆ ನಾಲ್ಕು ಪಾತಿರ್ವ ಮುಂಚೆ ಬ್ರೇಕ್ ಇರ್ಬೇಕ ಅಪ್ಪೆ ಮಣ್ಣಿನ ಮುಂಡದ ಪ್ರಸಾದ ಪಂದು ಪಾಡುನ ತುಳುವ ಮಗೆಯಾನ್ ಎನ್ನ ತುಳುನಾಡ್ದ ಪೆರ್ಮೆನ್ ಹಾಳ್ ಮಲ್ಪೆರೆ ಈ ರಾಂಡಲ ಬತ್ತಂಡ ಎನ್ನ ಅಪ್ಪೆನ್ ಒರಿಪಾಯರೆ ಯಾನೆ ಬರ್ಪೆ ತುಳುನಾಡಿಗೆ ಪದ್ಯದಿಯೊಂದುಳ್ಳ ತುಳುವ ಪಿಲಿ ಕೃಷ್ಣಕಾಂತ್ ಉರ್ಫ್ ಕ್ರಿಶ್ ಏತ್ ಕಾಸಿತ್ತಂಡಲ ಮಲ್ಲೆಚ್ಚಿ ಆಂಡ ಫ್ಯಾಮಿಲಿ ಇಚ್ಚಿ ಬಂದ ಆಂಡ ಆಯ ನಟ್ಟು ಪರದೇಸಿ ಬೋಲೆ ಆಯ್ನ ಇಡೀ ಫ್ಯಾಮಿಲಿ ದಕ್ಲೆ ಹೋಯ್ತಂದ್ ಕಲ್ಲೆ ಇಂಚಿ ಕೇಳಿ ಮತ್ತೆ ತೂಲೆ ಅಪ್ಪೆ ಮಂದಿ ಕಾಪೆರೆ ಮಾತ ಬಲೆ ಬುಡ್ಡು
ಬಾಯ್ಪಾಟ್ರೆ ಬೈತಿನಾಯಿ ಈ ಎರ್ಬೆ ಸ್ಕಂದ ಶಿವ್ ಸಿಂಹ ತಮ್ಮಿತ್ತಂಡ ಏನಂತಾಲ ವಿರಾಮದ ಮುಖ ಪರಪ ಕಾರ್ಯಕ್ರಮಕ್ಕೆ ಸೊಲ್ಮೇಲೆ ಇತ್ತೆ ನಮ್ಮೊಟ್ಟಿಗೂ ಈ ಸಿನಿಮಾದ ಮ್ಯೂಸಿಕ್ ಡೈರೆಕ್ಟರ್ ಲಿಖಿತ್ ಪ್ರಸಾದ್ ಶೆಟ್ಟಿ ಜಾಯಿನ್ ಆದಿರೆ ಈ ಬೇರೆ ನೆಕ್ಕು ದುಂಬು ಧರ್ಮ ಚಾವಡಿ ಆವಡೆ ಕಲ್ಜಿಗ ಆವಡೆ ಈ ಒಂಜಿ ಸಿನಿಮಾಗ ಪೂರ ಮ್ಯೂಸಿಕ್ ಡೈರೆಕ್ಷನ್ ಮಂತಿನಾರೆ ಇತ್ತೆ ನಮ್ಮೊಟ್ಟಿಗೊಲ್ಲೇರೆ ನಮಸ್ತೆ ಸರ್ ಕಾರ್ಯಕ್ರಮಕ್ಕೆ ಸೊಲ್ಮೇಲೆ ಏನ್ ಚೊಲ್ಲರು ಸರ್ ಹುಷಾರ್ಲೆ ಫೈನ್ ಬೇರೆ ಮ್ಯೂಸಿಕ್ ಮಾತ್ರ ಮನ್ಪುನು ಅಂತೆ ಪಾತೆರ್ನಕ್ಕೆ ನಮಸ್ಕಾರ ಬಾರಿ ಕಮ್ಮಿ ಬಾರಿ ಕಮ್ಮಿ ಓಕೆ ಅಣ್ಣ ಪಾತಿರ್ಬೇಕಾದ ಇನಿ ಪಾತಿರ್ಬೋದು ಓಕೆ ಸರ್ ಇದೇ ಎಂಚ ಅನಿಸ್ತಂಡೆ ನಮ್ಮ ಕಜ್ಜಾ ಫಿಲ್ಮ್ ಕಜ್ಜಾ ಮಸ್ತ್ ಎಕ್ಸೈಟೆಡ್ ಪ್ರಾಜೆಕ್ಟ್ ಏನ ಯಾಕಂದರೆ ಈ ಪ್ರಾಜೆಕ್ಟ್ ಬಗ್ಗೆ ಪಾತ್ರ ನಾನು ಒಂದೇ ವರ್ಷ ಪಿರಾಗು ಪೋಡು ನಾನು PUC ಅದು ಮ್ಯೂಸಿಕ್ ಅಲ್ಪಡು ನಾನು ಮಸ್ತ್ ಇಂಟ್ರೆಸ್ಟೆಡ್ ಇತ್ತೆ ಅಪ್ಪಾಗ ಇಲ್ಲಲ್ಲಿ ಪಂಡಿರು ಓಕೆ ಸದ್ಯ ಕುಡ್ಲ ಡೋಲಂಡ್ ಉಂಡ ತೂಲ ಕಲ್ಪೆರೆ ಅಂತ ಪನ್ನಾಗ ಸಂದೇಶ ಕಾಲೇಜ್ ಪನ್ಪುನ ಒಂಜಿ ಕಾಲೇಜ್ ಇತ್ತು ಸಂದೇಶ ಕಾಲೇಜ್ ಆಫ್ ಫೈನ್ ಆರ್ಟ್ಸ್ ಸೊ ಅಡ್ಮಿಷನ್ ಆರೆ ಪೋನಾಗ 3 ಜನ ಕುಲದಿತ್ತೇರು ಅಡ್ಮಿಷನ್ ಫ್ಯಾಕಲ್ಟಿ ಒಂಜಿ ಅಲ್ಪದ ಫಾದರ್ ಡೆನಿಸ್ ಡೇಸಾ ಕೂಡ ಒಂಜಿ ಆರತಿ ಶೆಟ್ಟಿ ಪನ್ಪ ಪ್ರಿನ್ಸಿಪಲ್ ಆರತಿ ಮ್ಯಾಮ್ ಒಂಜಿ ರಿಸೆಪ್ಷನಿಸ್ಟ್ ಆರು ಕುಲದಿತ್ತೇರು ಸೊ ಒಂಜಿ ಕೀಬೋರ್ಡ್ ಅದಿದ್ದಿತ್ತೇರು ಪಂಡೇರು ನಿಕ್ ದಾದಲ್ಲ ಗೊತ್ತಿತ್ತು ನಾ ಪ್ಲೇ ಮಲ್ಪಂದು ಹೆಂಗೆ ಪೋಡಿಗೆ ಅಂತ ಪಂಡೆ ಪ್ಲೇ ಮಲ್ತಿದ್ದೆ ದಾದ ಎಲ್ಲೆಲ್ಲ ಕೀಬೋರ್ಡ್ ಪ್ಲೇ ಮಲ್ತೀನಿ ಸೊ ಡೋಂಟ್ ವೆರಿ ದಾ ಪ್ಲೇ ಮಲ್ಪ ಪಂಡೇರು ಅಪ್ಪಾಗ ಕಲ್ ಹೋನ ಹೋ ಸಾಂಗ್ ಮಸ್ತ್ ಫೇಮಸ್ ಸೊ ಟಿಂಗ್ ಟೆಡಂಗ್ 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 ಟಂಗ್ ಪ್ಲೇ ಮಲ್ತೆ ಒಂಜಿ 2-3 ನೋಟ್ಸ್ ಹತ್ತಿದ್ದು ಬಟ್ ಖುಷಿಯನ್ನ ಆರತಿ ಮ್ಯಾಮ್ ಪಂಡೇರು ಓಕೆ ಅಡ್ಮಿಷನ್ എനിക്ക് ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಇತ್ತೆ ಗೊತ್ತಿಜಿನಲ್ಲ ಈ ಕಲ್ಪ ಅಂದು ಸೊ ಫಾಸ್ಟ್ ಫಾರ್ವರ್ಡ್ ಇತ್ತೆ ಬಂದಾಗ ಆರತಿ ಮ್ಯಾಮ್ ನಮಗೆ ಸಿದ್ಧಾರ್ಥ ಸೊ ನಾ ಸೆಕೆಂಡ್ ಫಿಲ್ಮ್ಗೆ ಎಂಕ್ ಆರತಿ ಮ್ಯಾಮ್ ಪಂಡೇರ್ ಹವಾರಿ ಪ್ರಸಾದ್ ಕಾಲ್ ಮಲ್ತೀರ್ ಮಸ್ತ್ ವರ್ಷದ ಬಕ್ಕ ಎಂಡೆ ಎಡ್ಡೆ ಮಲ್ತೊಂದುಲ್ಲ ಮ್ಯೂಸಿಕ್ ಎಂಕ್ ಮಸ್ತ್ ಕೇಂಡೆ ಸೊ ಮಲ್ಪೊಲ್ಯ ಎನ್ನ ಮಗನ ಫಿಲ್ಮ್ಗೆ ಮ್ಯೂಸಿಕ್ ಸೊ ಆಬ್ವಿಯಸ್ಲಿ ಮ್ಯಾಮ್ ಬಂಡೆ ಸೊ ಅಂಚ ಈ ಪ್ರಾಜೆಕ್ಟ್ ತಿಕ್ಕನೆ ಯಾನಿರ ಕೇನ್ನಾರು ಇತ್ತೆ ಎಂದು ಪೂರ ನೀನೆ ಗೊತ್ತಿತ್ತಿನಿ ಈ ಕತೆ ಮೇರೆ ನಾನು ಪೂರ ಕೇನ್ ಇದು ಅಪಗ ಸತ್ಯದ ಪಂದ್ರ ಬೋಡಣ ಯಾನಪಗೆ ಇತ್ತು ಸ್ಕೂಲ್ 3rd 4th ಟೈಮ್ ಹಿಡಿತ್ತು ಸೊ ಯಾನಲ್ಲ ಪೋಂದಿತ್ತೆ ಅಮ್ಮನೊಟ್ಟಿಗೆ ಕಾಲೇಜಿಗೆ ಸೊ ಹಿಂಗೆ ಅಪ್ಪಗ ಪ್ರಸಾದ್ ಭೈ ಅವಡು ನಮ್ಮ ಪ್ರಕಾಶ್ ಮಹಾದೇವನ್ ಆರುಲ್ಲೇರು ಸೊ ಅಕ್ಕಳು ಪೂರ ಐ ಥಿಂಕ್ ಆಲ್ಮೋಸ್ಟ್ ಸೇಮ್ ಬ್ಯಾಚ್ ಸೀನಿಯರ್ ಜೂನಿಯರ್ಸ್ ಇತ್ತು ಸೊ ಯಾನು ಅಪ್ಪಗಡ್ದ ಅಕ್ಕಳನೊಟ್ಟಿಗೆ ತಿರ್ಗೊಂಡು ಪತ್ತೊಂದು ಇತ್ತೀನಿ ಬಟ್ ಐದು ಬೊಕ್ಕ ಏನಾರೇನು ತಿಕ್ಕಿನಿ ಆಲ್ಮೋಸ್ಟ್ ಆಫ್ಟರ್ 15-16 ಇಯರ್ಸ್ ಇರ್ದು ಬೊಕ್ಕನೆ ಈ ಸತಿ ತಿಕ್ಕಿನಿ ಸೊ ಅಪ್ಪಗಡ್ದು ಅಮ್ಮ ಪಂಡೇರು ಅಮ್ಮ ಹೆಂಗೆ ಬಂದಿತ್ತೇರು ಪ್ರಸಾದ್ ಮಂತಂದಿಲ್ಲ ನನಗೆ ಆಲೆ ಎಣ್ಣೆ ನಿಜ ಬಿಕಾಸ್ ಐ ಆಮ್ ವಾಸ್ ನಾಟ್ ವೆರಿ ಆಫ್ ಬಟ್ ಆರ್ನ ಮ್ಯೂಸಿಕ್ ಹ್ಯಾಂಡ್ಸ್ ಡೌನ್ ದಿ ಬೆಸ್ಟ್ ಒಂಜಿ ಮೂವಿಗೆ ಒಂಜಿ ಬ್ಯಾಕ್ ಬೋನ್ ಪಂಡ ಮ್ಯೂಸಿಕ್ ಸೊ ಎಂಕುಲ್ ಫಸ್ಟಿಗೆ ಎಂಚಿನೇ ಶೂಟ್ ಮನ್ಪು ಅವೇನು ಎಲಿವೇಟ್ ಮಲ್ಪನ್ ಮ್ಯೂಸಿಕ್ ಆ್ಯಂಡ್ ನಾನು ಮಾತಿರಗ್ಲಪ್ಪ ಅನ್ನೋದಿಲ್ಲ ಈ ಮೂವಿ ನಮ್ಮ ಸಿನಿಮಾದೊಟ್ಟಿಗೆ ಆರ್ನ ಮ್ಯೂಸಿಕ್ ಏನ್ರ ಬಲ್ಲೆ ಬಿಕಾಸ್ ಇಟ್ ಈಸ್ ನಾಟ್ ಜಸ್ಟ್ ದ ಸಾಂಗ್ಸ್ ಯಾ ಮಾತ ಮನ್ ಬೇರೆ ಇಟ್ಸ್ ಎವ್ರಿ ಸೀನ್ಗೆ ಆರ್ ಒಂದೊಂದು ಇಮೋಷನ್ ಕೊಡ್ತೀರಿ ಲೈಕ್ ಇವಾಗ ಓವೇ ಪಾರ್ಟೆಡ್ ಮ್ಯೂಸಿಕ್ ಇಜ್ಜಿಂದ ಫೀಲ್ ಆಯ್ರೆ ಚಾನ್ಸೇ ಇಜ್ಜಿ ಬಿಕಾಸ್ ಮ್ಯೂಸಿಕ್ ಟಾಕ್ಸ್ ಮೋರ್ ದೆನ್ ಎಕ್ಸ್ಪ್ರೆಷನ್ಸ್ ಇತ್ತೆ ಒಂಜಿ ಸೀನ್ಗೆ ಮ್ಯೂಸಿಕ್ ಅವೇನು ಬೇತೇನೆ ಲೆವೆಲ್ಗೆ ಪತ್ತೊಂಪೋಪುಂಡು ಆ್ಯಂಡ್ ಈ ಸಿನಿಮಾ ಮ್ಯೂಸಿಕಲಿ ಈಸ್ ಬ್ಯೂಟಿಫುಲ್ ಆ್ಯಂಡ್ ಎಂಕ್ಲಿಗೆ ಪ್ರೆಮಿಯರ್ಸ್ ಎಲ್ಲ ಮಸ್ತ್ ಪುಗರ್ತೆ ತಿಕ್ಕದಿನ ಮ್ಯೂಸಿಕ್ಗೆ ಆ್ಯಂಡ್ ವಿ ಆರ್ ಆಲ್ವೇಸ್ ಥ್ಯಾಂಕ್ಫುಲ್ ಫಾರ್ ಪ್ರಸಾದ್ ದೆಪಂಡ್ ಆರ್ ಅಂಚ ಎಫರ್ಟ್ಸ್ ಪಾಡ್ದೇರು ಟೈಮ್ ದೇ ಇದ್ದೇರು ಆ್ಯಂಡ್ ಎವ್ರಿ ಟೈಮ್ ಹೆಂಗೆ ಪ್ರಸಾದ್ ಬೈ ಚೂರು ಬೇಗ ತಿಕ್ಕೋಪ ಅಂದಾಗ ಆರು ಕೊಡ್ತಿದ್ದೀರು ಆರು ಬೇಗ ಕೊಡ್ತಿದ್ದೀರು ಹೆಂಗುಲ್ ಖಾಲಿ ಕೇಂದು ಆರ್ನ ಟೈಮ್ ದೆತ್ತಿದ್ದು ಬಿಕಾಸ್ ಆತ್ ವರ್ಕ್ ಮಲ್ತೊಂದಿತ್ತೆ ಸೊ ಪರ್ಫೆಕ್ಟ್ ಅದು ಬರೋಡು ಸೊ ಬಾಕಿದ ಕೆಲವು ಪೂರ ಡಿಪಾರ್ಟ್ಮೆಂಟ್ ನಿಂಗುಲ್ ಜೋರು ಹಠ ಪತ್ತೊಂದಿತ್ತ ಬೇಗ ಕೊರ್ಲೆ ಈ ಸತಿ ಹೆಂಗ್ಲಿಗೆ ಗೊತ್ತು ನಿಂಗುಲ್ ಏತ್ ಹಠ ಪತ್ತನೆಲ್ಲ ಹೆಂಗ್ಲಿ ಪದ್ಯ ಟೈಮ್ ಇಟ್ಟು ತಿಕ್ಕುಜಿಂದ ಗೊತ್ತಿತ್ತು ದೇಪಂಡ ರಾತ್ ವರ್ಕ್ ಮಲ್ತದ್ದೇ ಕೊರ್ಪೇರು ಆ್ಯಂಡ್ ಎವ್ರಿ ಸಿಂಗಲ್ ಸಾಂಗ್ ಲಾಸ್ಟ್ಗೆ ಹೆಂಗುಲ್ ಕೇರ್ನಾಗ ಹೆಂಗೆ ಏನ್ ಬುಕ್ಕ ಜಿಷ್ಣು ಹೆಂಗುಲ್ ಮೊನೆ ತುಂಬ ನಮ್ಮ ಪಕ್ಕಡೆ ಪ್ರೆಷರ್ ಪಾಡ್ನು ಮಾರ ರೀತಿ ಬೇಲೆ ಮಲ್ತಾಗ ನಮ್ಮ ಪಾಡ್ನು പൊടിച്ചിತ್ತು ನಂದೇ ಪನೊಂದಿತ್ತ ಸೊ ಹ್ಯಾಟ್ಸ್ ಡೌನ್ ದಿಸ್ ಇಸ್ ದ ಬೆಸ್ಟ್ ಮ್ಯೂಸಿಕ್ ಐ ಹ್ಯಾವ್ ಎಕ್ಸ್ಪೀರಿಯನ್ಸ್ಡ್ ಇನ್ ತುಳು ಸಿನಿಮಾ ಕಚ್ಚಾ ಸಿನಿಮಾಗೆ ಮಸ್ತ್ ಜನ ಸೆಲೆಕ್ಟ್ ಮಂತ್ ಕೊಡ್ತೀನಿ ಆರತಿ ಅಮ್ಮರ ಶ್ವೇತಕಲ್ಲ ಆರೆ ಬೇರೆಲ್ಲ ಆರೆ ಶ್ವೇತಕ್ಲೆಲ್ಲ ಮಸ್ತ್ ಜನ ಆಗುತ್ತೆ ಓಕೆ ಸಹನ ನಾವು ಮಾತಾಡೋದಾದ್ರೆ ಇವಾಗ ದೊಡ್ಡ ಕಲಾವಿದರಿದ್ದಾರೆ ಈ ಸಿನಿಮಾದಲ್ಲಿ ನೀವು ಫಸ್ಟ್ ಟೈಮ್ ಕ್ಯಾಮ್ರಾದ ಮುಂದೆ ಆ್ಯಕ್ಟ್ ಮಾಡ್ತಾ ಇರೋದಲ್ಲ ಹೆಂಗಿತ್ತು ಅಂತ ನಿಮ್ಮ ಎಕ್ಸ್ಪೀರಿಯನ್ಸ್? ನಾನು ಕನ್ನಡದಲ್ಲಿ ಮಾಡಿದ್ದೆ ಮೂವಿ, ತುಳುನಲ್ಲಿ ಫಸ್ಟ್ ಟೈಮ್ ಮಾಡಿದ್ದು. ಫಸ್ಟ್ ಟೈಮ್ ಕ್ಯಾಮ್ರಾ ತುಳುನಲ್ಲಿ ಅಂದರೆ ಭಾಷೆ ಒಂದು ನನಗೆ ಕನ್ಸರ್ನ್ ಇತ್ತು, ಅರ್ಥ ಆಗುತ್ತೆ ಬಟ್ ಸ್ಪಷ್ಟವಾಗಿ ಮಾತಾಡೋಕ್ಕಾಗಲಿಲ್ಲ ಅಂತಂದರೆ
ಸ್ವಲ್ಪ ಭಾಷೆಗೆ ಅದು ಡಿಗ್ರೇಡ್ ಮಾಡ್ದಂಗೆ ಆಗುತ್ತೆ ಒಂದು ನನಗೆ ಭಯ ಇತ್ತು. ಬಟ್ ಇವರೆಲ್ಲ ನನಗೆ ಅದೆಷ್ಟು ಕಂಫರ್ಟ್ ಫೀಲ್ ಕೊಡ್ಸಿದ್ರು ಅಂತಂದರೆ, ನೀವು ಟ್ರೈ ಮಾಡಿ, ದಟ್ ಇಸ್ ಅ ಬಿಗ್ ಥಿಂಗ್. ಟ್ರೈ ಮಾಡಿ, ಬರುತ್ತೆ, ಆಗತ್ತೆ ಅಂತ. ಮತ್ತು ಒಂದೊಂದು ಡೈಲಾಗ್ನು ಎಕ್ಸ್ಪ್ಲೇನ್ ಮಾಡಿ, ವರ್ಡ್ ಸ್ಪ್ಲಿಟ್ ಮಾಡಿ, ಈ ಗ್ರಾಮರು ಇದು ಹೀಗೆ ಮೀನ್ ಮಾಡುತ್ತೆ, ಹಾಗೆ ಮೀನ್ ಮಾಡುತ್ತೆ. ಸೊ ದಟ್ ಹೆಲ್ಪ್ ಮೀ ಇನ್ ಎಮೋಟಿಂಗ್ ವೆರಿ ವೆಲ್. ಸೊ ಹಾಗಾಗಿ ನನಗೆ ಫಸ್ಟ್ ಟೈಮ್ ಈ ಇಂಡಸ್ಟ್ರಿಯಲ್ಲಿ ಮಾಡ್ತಿದ್ದೀನಿ ಅಂತ ಫೀಲ್ ಆಗಲೇ ಇಲ್ಲ. ಬಿಕಾಸ್ ಆ್ಯಸ್ ಐ ಟೋಲ್ಡ್ ಯು, ನನಗೆ ಎಲ್ಲರೂ ನಮ್ಮವರೇ ಇದ್ದಂಗೆ ಫೀಲ್ ಇತ್ತು. ಆ್ಯಂಡ್ ಆಲ್ ಏಡೀಸ್ ಎಲ್ಲರೂ ತುಂಬ ಚೆನ್ನಾಗಿ ಸಪೋರ್ಟ್ ಮಾಡ್ತಿದ್ರು. ಎಲ್ಲರೂ ಅಂದರೆ ತುಂಬ ಫ್ರೆಂಡ್ಲಿ ಆಗಿದ್ರು. ಏನೇ ಡೌಟ್ ಇದ್ರು ಒಂದು 10 ಸಲ ಬೇಕಾದರೂ ಎಕ್ಸ್ಪ್ಲೇನ್ ಮಾಡ್ತಾಯಿದ್ರು. ಆ್ಯಂಡ್ ಡೈರೆಕ್ಟರ್ಸ್ ಎವ್ರಿಬಡಿ ವರ್ ವೆರಿ ಕೂಲ್. ಯಾರು ಹೆದರಿಸೋದು ಅಥವಾ ಇದು ತಪ್ಪು, ಇದು ಹಿಂಗೆ ಮಾಡಬೇಕು, ಹಂಗೆ ಮಾಡಬೇಕು, ಡಿಮ್ಯಾಂಡಿಂಗು, ಸೆಟ್ಟಲ್ಲಿ ಒಂಥರ ಟೆನ್ಷನ್ ಏನೂ ಇದ್ದಿಲ್ಲ. ಇಟ್ ವಾಸ್ ವೆರಿ ಕಾಮ್, ಕಂಪೋಸ್ಡ್. ಅವರಿಗಿತ್ತು ಟೆನ್ಷನ್, ಇಷ್ಟು ದಿನ ಮುಗಿಸ್ಬೇಕು, ಸ್ಕೆಡ್ಯೂಲ್, ಇವ್ರು ಬರ್ತಾರೆ, ಅವ್ರು ಹೋಗ್ತಾರೆ, ಅವ್ರಿಗೆ 1000 ಟೆನ್ಷನ್ ಇದ್ರು. ಅದು ಇಟ್ ವಾಸ್ ನಾಟ್ ಸೀನ್ ಇನ್ ದ ಸೆಟ್. ಸೊ ದಟ್ made us very comfortable, and I never felt like an outsider. So ಓಕೆ, ಅಂಚನೆ ನಮ್ಮ ಈ ಸಿನಿಮಾದ ಬಗ್ಗೆ ಪಾತಿರ್ನಾಗ ನಮಗೆ ಈ ಸಿನಿಮಾದ ಕನ್ನಡದ ಸಿನಿಮಾದ ವಸಿಷ್ಠ ಸಿಂಹ ಸರ್ಲ ಆ್ಯಕ್ಟ್ ಮಾಡ್ತಿದ್ದೀರಿ. ಆರಿಗೆ ಆಯ್ನಂಚನ ಅಭಿಮಾನಿ ಉಳ್ಳೇರು, ಆರ ವಾಯ್ಸ್ಗೆ ಅಭಿಮಾನಿ ಉಳ್ಳೇರು. ಇಂದು ಪೂರ ಇಪ್ಪನ ನಮಗೆ ತುಳು ಸಿನಿಮಾಗ್ಲ ಪ್ರಪ್ರಥಮ ಬಾರಿಗೆ ಅಭಿನಯ ಮಾಡ್ತಂದು ಇಪ್ಪುನವ್ರೆ. ಅಂಚದ ಆರಿನ ಇಂಚ ಅಪ್ರೋಚ್ ಮಾಡ್ತಾರೆ, ಅರೇನ ಅಪ್ರೋಚ್ ಮಲ್ಪೇರೆ ಎಂಕ್ಲಿಗೆ ಸಾದಿ ಮಲ್ತು ಕೊಡ್ತೀನಿ, ಮಸ್ತ್ ಮಲ್ಲ ಸಪೋರ್ಟ್ ಅದು ಉಂತದಿತ್ತೀನಿ. ಈ ಸಿನಿಮಾದನೇ ವಿಲನ್ ಪಾಡ್ದಿನ ಉದಯ್ ಪೂಜಾರಿ. ಸೊ ಉದಯನ್ನ ಈ ಸಿನಿಮಾಡ್ ಎಂಕುಲ್ ಫಸ್ಟ್ ಕೇಂದಿತ್ತ ಆ್ಯಸ್ ಅ ನೆಗೆಟಿವ್ ಲೀಡ್. ತೇಪಂಡ ಎಂಕ್ಲ ಅವು ಕ್ಯಾರೆಕ್ಟರ್ ಬರೆದುಪ್ಪನಾಗ ವಿ ನೀಡೆಡ್ ಸಂಬಡಿ ವೆರಿ ಪವರ್ಫುಲ್. ಆ ಲುಕ್ಡೆ ಎಂಕ್ಲಿಗೆ ಅವು ಪವರ್ ತೋಜೋಡು. ಇಟ್ಸ್ ನಾಟ್ ದಟ್ ನಮಗೆ ಆ ಕ್ಯಾರೆಕ್ಟರ್ ನಮಗೆ ದೆಪ್ಟರ್ ಆಪುಜ್. ದೇರ್ ಆರ್ ಸಮ್ ಕ್ಯಾರೆಕ್ಟರ್ಸ್ ವಿಚ್ ಯು ಕ್ಯಾನ್ ಟೇಕ್, ಸಮ್ ಕ್ಯಾರೆಕ್ಟರ್ಸ್ ಅವು ನ್ಯಾಚುರಲಿ ನಮಗೆ ತೋಜೋಡು. ಸೊ ಎಂಕುಲ್ ಎರಡ ಪೂತ್ ಪಾತಿರ್ನಾಗ ಆರು ಪಂಡಿಗೆ ಎಂಕ ಆಪುಂಡ ಬೋರ್ಡ ಇಂಗ್ಜ್ ಮಲ್ಪೊಲಿ ನಾನು. ಬಟ್ ಆರವೇನು ಮಸ್ತ್ ಸೀರಿಯಸ್ ಆದೆತ್ತದು. he put in a lot of effort. So ಈ ಸಿನಿಮಾಡ್ ನಿಕ್ಲಿಗೆ ಒಂಜಿ ಉದಾಹರಣೆ ಒಂಜಿ ಪಿರೊಂಜಿ ಸೈಡ್ ತೂವಲ್ಲಿ ಯಾರನ್ನ ಮಾತೆಲ್ಲ ಸೋಷಿಯಲ್ ಸರ್ವಿಸ್ ಅರ್ನ ಆ ಎಡ್ಡೆತನ ತೂತಾರೆ. ಬಟ್ ಒಂಜಿ ಆ್ಯಕ್ಟರ್ ಆದ ರೇತ ಪೊಟೆನ್ಷಿಯಲ್ ಉಂಡು ಈ ಸಿನಿಮಾ ತೂವಲ್ಲಿ. ಸೊ ಆಡ ಪಾತಿರ್ದು ಒಂಜಿ ಕ್ಯಾರೆಕ್ಟರ್ ಸರ್ ಬರೇನಾಗ ಯಾನ್ ಇಂಚನೆ ಕಲ್ದಕ್ಕಿನಿ ಸರ್ಡ. ಸರ್ ಈ ಕ್ಯಾರೆಕ್ಟರ್ ಉಂಡದೆ ಸರ್, ಈ ಬಿಲ್ಡಪ್ ಕೊಡ್ತೀನಿ ನಾವು ವಸಿಷ್ಠ ಸಿಂಹ ಬತ್ತಂಡ ಒಂಜಿ ವ್ಯಾಲ್ಯೂ ಆ್ಯಡ್ ಅಪ್ ಆರು ಪಂಡಿರಿ ಪೊಕ್ಕಡೆ ಕುಲ್ಲು ಮಾರ ಆರ್ದಾಗಿ ತುಳು ಸಿನಿಮಾಗೆ ಬರೋಡು. ಬಿಕಾಸ್ ಹೀ ಈಸ್ ರೆನೌಂಡ್ ಇನ್ ಕನ್ನಡ ಇಂಡಸ್ಟ್ರಿ. KGF ಮಲ್ದೇರು, ಐಡ್ ಬೊಕ್ಕ ಟಗರು ಮಲ್ದೆ, ಮಸ್ತ್ ಮಲ್ದೇರು. ಸೊ ದಾಯಕ್ ಬರೋಡಾರೆ ವಿ ಕಾಂಟ್ ಇವನ್ ಎಫೋರ್ಡ್ ಹಿಮ್ ತುಯರ ಪೊಂಡ. ಪಂಡ ಇಜ್ಜಿ ಯಾನ್ ಹೊರ ತಿಕ್ಕದಿತ್ತೆ ಮಸ್ತ್ ಹಂಬಲ್ ಉಲ್ಲೇರು, ಜಸ್ಟ್ ಅವರ ಟ್ರೈ ಮಲ್ಪಗ. ಸೊ ಉದಾಹರಣೆ ಇಂಚನೆ ಪಾತೆರ್ನಗಾರ ಪಂಡೇರು ಪಾತೆರೋಡ ಪಾತೆರು ತೂಪೆ ಪಂಡೆ. ಸೊ ಪಾತಿರ್ದಾರ ಮ್ಯಾನೇಜರ್ಡ ಪಾತೆರಿಯ ಮ್ಯಾನೇಜರ್ಡ ಡೇಟ್ಸ್ ಕೇಂಡ ಅಪ್ಪಗ ವಿ ಹ್ಯಾವ್ ನಾಟ್ ಡೈರೆಕ್ಟ್ಲಿ ಸ್ಪೋಕನ್ ಟು ಅನ್ನ. ಸೊ ಹಿಂಗೆ ಅದ ಮುಟ್ಟಲ್ಲ 0% ಧೈರ್ಯ ಆಪುಂಡು. ಒಂಜಿ ದಿನ ವಸಿಷ್ಠ ಸರ್ ಫೋನ್ ಇಟ್ಟು ತಿಕ್ಕೇರು ಅವ್ರನ್ನ ಮ್ಯಾನೇಜರ್ನ ಹತ್ರ ತಿಕ್ಕಿದ ಅವ್ರು ಪಂಡೇರು ಆ ಉದಯನ ಹೇಳಿದಾರಲ್ಲ ಮಾಡುವ ಪಂಡೇರು ಅಪ್ಪ ಕೊಂಚ 9% ಹೋಪ್ಸ್ ಬರ್ತದೆ ಬೊಕ್ಕ ಬರ್ತದೆ ಎಂಗಳು ಮಾತ ಪಂಡೆ ಇಂಚ ಕೇರ್ನಿಗೆ ಏಪ ತಿಕ್ಕುನು. ಸೊ ದಿಸ್ ವಾಸ್ ಸಮ್ವೇರ್ ಏಪ್ರಿಲ್ ಫಸ್ಟ್ ವೀಕ್ಡ ಒಂದು ನಮ್ಮ ಏಪ್ರಿಲ್ 25th ಶೂಟ್ ಸ್ಟಾರ್ಟ್. ಸೊ ತಿಕ್ಕೇರಿಗೆ ಯಾರು ಒಂಜಿ ಶೂಟ್ ಮುಗಿತು ಬರ್ಪೇರು. ಸೊ ಅವು ಕ್ಯಾರೆಕ್ಟರ್ ಹೋಲ್ಡ್ದಿಲ್ಲೇ ಬೇತೆ ಎಲ್ಲ ಬಡ್ಚಿ ನಮ್ಮ ಅವನ್ನೇ ಸ್ಟಾಪ್ ಮಂದು ಬಡಿ ಅವೇನು ಶೂಟ್ 24 ತಾರೀಕು ಬರ್ತೇನೆ ಮುಹೂರ್ತ ಅಂಡು ನನ್ನ ಮೀಟಿಂಗ್ ಆತಿಜ್ಜಿ, ಸ್ಟೋರಿ ನರೇಶನ್ ಆತಿಜ್ಜಿ, ಯಾರು ಮಲ್ಪೇರೆ ಇಜ್ಜರ ಗೊತ್ತಿಜ್ಜಿ. 25 ತಾರೀಕು ಶೂಟ್ ಸ್ಟಾರ್ಟ್ ಅಂಡು ಆನಿ ಬತ್ತಿನ ಆತ್ರೆ ಬ್ಯಾಂಗ್ಳೂರ್ಗು. ಸೊ ಆರು ಪಂಡೇರು 27 ತಾರೀಕಿಗೆ ತಿಕ್ಕ ಪಂಡೇರು. ಸೊ ಯಾನ್ 27 ತಾರೀಕು ಶೆಡ್ಯೂಲ್ ಪೂರ ಅಡ್ಜಸ್ಟ್ ಮಲ್ತೆ ಯಾನ್ ಇಜ್ಜಂದಿಲ್ಲಕ ಜಿಷ್ಣು ತಗೊಂಡೇರು. ಯಾನ್ ರಾತ್ರಿ 12 ಗಂಟೆ ಮುಟ್ಟ ಶೂಟ್ ಮಲ್ತದೆ ಎಂಕುಲ್ ಬ್ಯಾಂಗ್ಳೂರ್ ಬಲ್ತ. ಬ್ಯಾಂಗ್ಳೂರ್ ಹೋದರೆ ತಿಕ್ಕದ ಅವರಿಗೆ ಸ್ಟೋರಿ ಪಂಡ ಹಿ ಲವ್ ದ ಸ್ಟೋರಿ. ಮಸ್ತ್ ಖುಷಿ ಅಂಡರೆ ಕತೆಗೆ ಎಂದು ಒಂಚೂರು ಚೇಂಜಸ್ ಪಂಡೇರು ಇಂಚ ಮಲ್ತಂಡ ಆರ್ನ ಒಂಜಿ ಥಾಟ್ಸ್ ಕೊರಿಯರ್. ಇಟ್ ವಾಸ್ ವೆರಿ ನಮ್ಮ ಕತೆಗೆ ನನ್ನಲ್ಲಿ ಒಂಜಿ ಸ್ಟೆಪ್ ಆ್ಯಡ್ ಆಡ್. ಬಟ್ ಅವು ಪೂರ ಚೇಂಜಸ್ ಮಲ್ತ ಆವು ಪಂಡೇರು ಕಮರ್ಷಿಯಲ್ಸ್ ಪಾತಿರ್ದಿಜೇರು. ಲಾಸ್ಟ್ ಕೇಂಡೆಲ್ಡ ನಮ್ಮೊಡೆ ಪೋಪುನು ಕಾಸದ ಬಗ್ಗೆ ಪಾತಿರ್ದಿನಿ ಇಜ್ಜಿ ನಮ್ಮೊಡಂಜಿ ಈತು ಬಜೆಟ್ ತುಳು ಸಿನಿಮಾ ಉಪ್ಪುನು ಆ ಬಜೆಟ್ನೇ ಯಾನರೇ ಕೊರೋಡವು ತುಯರ ಪೊಂಡೈ ಇವನ್ ವಾಟ್ ಎವರ್ ಇಟ್ ಇಸ್ ಕೇಂದಿಜೇರಿ ಯಾನ್ಲದ ಅದನ್ನು ಕೇನು ತೂಕ ಎದುರು ಪೋಕ ಧೈರ್ಯ ಪೋಕ ಅಂತ ಪೋಯ ಶೂಟ್ದ ದಿನ 4 ದಿನ ಒಪ್ನಾಗ ಮ್ಯಾನೇಜರ್ ಫೋನ್ ಮಲ್ತೇರು ಮಾತ ಅರೇಂಜ್ಮೆಂಟ್ಸ್ ಮಲ್ತಾ ಬರ್ಪುನ ಪೋಪುನ ಫ್ಲೈಟ್ದ ಉಂತುನ ಪೂರ ಅರೇಂಜ್ಮೆಂಟ್ಸ್ ಆಂಡು ಶೂಟಿಗೆ ಬತ್ತೇರು. ಕ್ಯಾರವ್ಯಾನ್ ಪೂರ ಸೆಟ್ ಮಂತ ಎಂಗುಲ್ ಕ್ಯಾರವ್ಯಾನ್ ಪೊಕ್ಕಡೆ ಬುಕ್ ಮಲ್ತಿ ಆರು ಕ್ಯಾರವ್ಯಾನ್ ಕುಲ್ದಿನ ಹೆಚ್ಚಿ ಪಂಡ ಆರ್ ಆತ್ ಹಂಬಲ್ ಆತ್ ಪಂಡ ಆರ್ ಮೂವಿಗೆ ಬಂದಾಗ ಈಸ್ ನಾಟ್ ಎ ಸ್ಟಾರ್. ಆರ್ ಬರ್ಪೇರು ಎಂಕಲ್ ನೊಟ್ಟಿಗೇನೆ ಇತ್ತೇರು. ಈವನ್ ಇದು ಇಂಚ ನಮ್ಮ ಮಾನಿಟರ್ದ ಪಿರೋಕು ಲೋನ್ ವೇರು ಒಂಜಿ ಫ್ಯಾನ್ ಪತ್ತೊಂದು ವಿತ್ ನೋ ನಮ್ಮ ಪಿ ಎಗೆ ಅದು ಹಾಲು ಉಪ್ಪುಜಿ ನಮ್ಮಡನೆ ಪಾತ್ರ ಒಂದು ಉಪ್ಪೇರು. ಸೋ ಹಂಬಲ್
ಬತ್ತದ ಒಂಜಿ ದಿನ ತುಂಬ ತುಳು ಕಲ್ತೇರು ಆ ಡೈಲಾಗ್ಸ್ ಕಲ್ತೇರು ಆರ್ ಟೇಕ್ ದೆಪ್ಪನಾಗ ನಿಕುಲು ಮೂವಿ ತೂಪಾರು ನಿಕುಲ್ ಏನು ಜಸ್ಟ್ ಪಂಡ ಸ್ಟಕ್ ಅದು ಉಪ್ಪರು ಎಂಕುಲು ಆಫ್ ಸೆಟ್ ಅಲ್ಪ ಆಗ್ತದೆ ದೆಪ್ಪಂಡ ವಿದೌಟ್ ಅ ಪ್ರಾಂಪ್ಟ್ ವಿದೌಟ್ ಮೈನಸ್ ವಿದೌಟ್ ರೀಟೇಕ್ಸ್ ಪಟ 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 ತುಳು ಪಾತಿರ್ದೇರು ಆ್ಯಂಡ್ ದಟ್ ಟು ಇದು ನಮ್ಮ ಪಾತಿರ್ನ ತುಳು ಅತ್ತು ಒಂಜಿ ಆರ್ನ ಡೈಲಾಗ್ಸ್ ಉಪ್ಪನಾಗ ಇಟ್ ಶುಡ್ ಬಿ ಪವರ್ಫುಲ್ ಸೊ ನಮ್ಮ ಶುದ್ಧ ತುಳುಟಿತ್ತಿನ ಡೈಲಾಗ್ಸ್ ಅವೆಲ್ಲರ ಅದು ಶೋಕಡ್ ಬಂತೀರು ಸೊ ಅವು ಹ್ಯಾಟ್ಸ್ ಆಫ್ ಟು ಹಿಮ್ ಫಾರ್ ಇಸ್ ಡೆಡಿಕೇಶನ್ ಆ್ಯಂಡ್ ಫಾರ್ ದ ಹ್ಯೂಮನ್ ಈಸ್ ಯಾನೆರಡ ಮಸ್ತ್ ಕಲ್ತೆ ಎಂಜೊಪ್ಪೋಡು ವಾಟ್ ಈಸ್ ಟು ಬಿ ಅ ಹೀರೋ ಪ್ಲಸ್ ಶೂಟ್ ಮುಗಿದರೆ ಎಂಕಲ್ ನಾನು ಇಚೂರು ಡಿಲೇ ಒಂದಿತ್ತುಂಡು ಅವ್ರಿಗೆ ಒಂದೇ ದಿನಕ್ಕೆ ಏನ್ ದಿನ ನಮ್ಮ ಅದು ಬಿಸಿ ಉಪ್ಪೇರು ಬಟ್ ಅವ್ರ ಎಂಕಲ್ನ ಬಂಗ ತೂದು ಅರ್ಬತ್ತೆಂಡ ಪಂಡೇರು ಎಂತ ಆಗ್ತಾಯಿದೆ ಹಾಫ್ ಆನ್ ಅವರ್ ಅಣ್ಣ ವಿಲ್ ಡೂ ಇಟ್ ಟುಮಾರೋ ರಿಲ್ಯಾಕ್ಸ್ ಪಂಡೇರು ನೆಕ್ಸ್ಟ್ ದಿನ ಪಿರ ಬತ್ತದು ಆ ಶೂಟ್ ಕಂಪ್ಲೀಟ್ ಮಲ್ತದ್ದು ಐಟ್ ನಮ್ಮ ಕೊಂಚೂರು ಹಾಸ್ಪಿಟಲ್ ಎಮರ್ಜೆನ್ಸಿಲ ಆದಿತ್ತು ನಾರ್ನೊಂಜಿ ಮ್ಯಾನೇಜರ್ಗೆ ಆನ್ ಸೆಟ್ ಹಾರ್ಟ್ ಅಟ್ಯಾಕ್ ಆದ ಸೆಟ್ಟಡ್ ಹಿ ಗಾಟ್ ಅ ಹಾರ್ಟ್ ಅಟ್ಯಾಕ್ ಆಂಡಲ್ಲ ಫಾರ್ ದ ಸ್ಟಾರ್ ಹಿ ಡಿಂಟ್ ಸ್ಟಾಪ್ ದ ಶೂಟ್ ಆರ್ ಪಂಡೇರ್ ಉಲ್ಲೇರತ್ತ ತೂಂಡ್ರೇನು ಸೊ ಎನ್ನ ಅಮ್ಮ ಬೊಕ ನಮ್ಮ ಮೋಹನ್ ಸರ್ ಪೋದಿತ್ತೇರು he completed the shoot, then we went to the hospital and did all the formalities. So that is the level of ethics he has for his movies. Our art passionate uller. And inni mutta our 1 ರೂಪಾಯಿ ದೇದಿಚಾರೆ ಎಂಕಲ್ಡ. He didn't charge anything. ಆತೆ ಅತ್ತಂದೆ ಆಡಿಯೋ ಲಾಂಚಿಗೆ ಬೈದೇರ್. He is a super support. And ಏನಪ್ಪ ಈ ಸಿನಿಮಾ ಹಿಂಗೆ ರೆಡ್ ಅಣ್ಣನ ಕುಲ್ ತಿಕ್ಕಿದ್ದೇರು ಒಂಜಿ ಉದಯನ್ನ ಒಂಜಿ ವಶಿಷ್ಠ ಅನ್ನ ಅದೇಪ ನಾಕುಲ್ ರೆಡ್ ಜನ ಲಿಂಕ್ ಮಲ್ದಿನ ಸಪೋರ್ಟ್ ಈ ಸಿನಿಮಾಡ್ ಇಸ್ ಫ್ಯಾಂಟಾಸ್ಟಿಕ್. ಫಿಲಮದ ಮಿತ್ತಿಪ್ಪು ನಂಚಿನ ಮೋಕೆ ಅದು ನಮ್ಮ ತುಳು ಸಿನಿಮಾ ಪಂಪಿನದ ಮಿತ್ತಾರ್ದಿ ನಂಚಿನ ಮೋಕೆ ಅಂತ ಪಾಡ್ಯತೆ ಓಕೆ ಸರ್ ಅಂಚನ ನೀರಡ ಪಾತ್ರ ಬಂದಿತ್ತಲ್ಲ ಇರು ನೆಕ್ಕು ತುಂಬ ರಾಪಟ ಕಲ್ಜಿಗ ಧರ್ಮಚಾವಡಿ ಐದು ಪೂರೆಲ್ಲ ಬೆಸ್ಟ್ ಮ್ಯೂಸಿಕ್ ಅನ್ನು ಕೊಡ್ತಾರೆ ಅಂಚೆ ಪುನಗ ನೆಕ್ಕ ಕೊರ್ನಿಡ್ದು ಚೂರು ಜಾಸ್ತಿ ಬೆಸ್ಟ್ ಕೊರಡು ಪಂಪಿನ ಯೋಚನೆ ಇಪ್ಪುಡು ಐಕೆ ಏತ್ ಪೂರ ಕಷ್ಟ ಬೈದರೆ ಸರ್ ಈ ಒಂಜಿ ಫಿಲಮದ ಮ್ಯೂಸಿಕ್ ನಾವೇ ಕೊಟ್ಟಿದ್ದೇವೆ ಎಂಕುಲೆ ಕಷ್ಟ ಕೊಡ್ತಾರೆ ಕಷ್ಟದಾಲಿದೆ ಆ್ಯಕ್ಚುಲಿ ಕಷ್ಟಕ್ಕೊಂದೆಲ್ಲ ಪಲ್ಲೆ ಕಷ್ಟದಲ್ಲಿ ಆ್ಯಕ್ಚುಲಿ ಒಂದಿಟ್ಟು 4 ಸಾಂಗ್ಸ್ ಉಂಡು 2 ಸಾಂಗ್ಸ್ದ ಫುಲ್ ಲಿರಿಕ್ಸ್ ಮೋಹನ್ ಸರ್ ಬರೆದಿತ್ತೇರು ಮೋಹನ್ ಸರ್ ಲಿರಿಕ್ಸ್ ಸ್ಕ್ರಿಪ್ಟ್ ಬರೀನಾರು ಪಕ್ಕ ಲಿರಿಕ್ಸ್ ಇಟ್ ದಾಲ ಮಸ್ತ್ ಚೇಂಜಸ್ ಇಜ್ಜಾನೆ ಸೊ 2 ಕಂಪೋಸಿಷನ್ ಆ ಲಿರಿಕ್ಸ್ಗೆ ಬಲ್ತೇನೆ ಬೊಕ್ಕ 2 ಸಾಂಗ್ ಉಂಡು ಒಂಜಿ ರೊಮ್ಯಾಂಟಿಕ್ ಸಾಂಗ್ಲ ಬೊಕ್ಕ ಒಂಜಿ ಬಿಟ್ ಸಾಂಗ್ಲು ಉಂಡು ಸೊ ಅವು ಯಾನ್ ಟ್ಯೂನ್ ಕೊರ್ದು ಐಕ್ ಲಿರಿಕ್ಸ್ ಬರೀತೆ ರೊಮ್ಯಾಂಟಿಕ್ ಸಾಂಗ್ಸ್ ಇದನ್ನ ತುಳುನಾಡ್ದು ಒಂಜಿ ಸಾಂಗ್ ಆ ಲಿರಿಕ್ಸ್ ತುಯರ ಪಾರ್ನ ಕೆಲವು ಕೇನದ್ನ ವರ್ಡ್ಸ್ ಬರೋಂಡು ತುಳುಟು ಪಂಡ ಅದು ಪ್ಯೂರ್ ಆದ್ಲ ಉಂಡು ಅಂಡ್ ಸಿನಿಮ್ಯಾಟಿಕ್ ಆದ್ಲ ಉಂಡು ಆ ಲಿರಿಕ್ಸ್ ಸೊ ಆಡು ಭಾಷೆ ಬುಡ್ತಿನ ಸೊ ಆ ಲಿರಿಕ್ಸ್ಲತ್ತು ಅಂಡ್ ನಮ್ಮ ಯೂಶ್ವಲ್ ಅದಕ್ಕೆ ಏನಂದ್ರೆ ವರ್ಡ್ಸ್ ಅವು ಮಸ್ತ್ ಪೊರ್ಲು ಅದು ಬರೀತಿರಾರು ಸೊ ಪ್ರೆಷರ್ ದಾಲೇಜ್ ಈ ಫಿಲ್ಮ್ಗೆ ಆ್ಯಕ್ಚುಲಿ ಎಡ್ ಟೈಮ್ಲ ಕೊರಿಯರು ಮತ್ತು ಇಚ್ಚಿ ಮಸ್ತ್ ಬೇರೆ ಆಡು ಜಿಷ್ಣು ಆಡು ಮಸ್ತ್ ಸಪೋರ್ಟ್ ಆ್ಯಕ್ಚುಲಿ ಜಿಷ್ಣು ಡೈರೆಕ್ಟರ್ ಯಾರ್ಲ ಮ್ಯೂಸಿಕ್ ಬ್ಯಾಕ್ಗ್ರೌಂಡ್ ಬತ್ತಿನಾರು ಅದೇ ಯಾರು ಅಮ್ಮ ಮತ್ತು ಡಬ್ಬಿಂಗ್ ಆರ್ಟಿಸ್ಟ್ ಆಯ್ತು ಬೇರೆ ಇಂಚಲ ಆರ್ಟ್ ಫ್ಯಾಮಿಲಿ ಬೇರೆ ಮಾಮ ಅವಡು ಗ್ರ್ಯಾಂಡ್ ಮಾವಡು ಮಾತೆಲ್ಲ ಆರ್ಟ್ ಫ್ಯಾಮಿಲಿ ಸೊ ಮಸ್ತ್ ಮ್ಯೂಸಿಕ್ ಲವರ್ ನಕ್ಲೆ ಸೊ ಜಸ್ಟ್ ಇಂಚ ಕಾಂಪೋಸ್ ಮಲ್ತದ ಕೊರ್ರೆ ಅಪ್ಪಚಿ ಓ ಸಾಂಗ್ಲ ಆ ಟೈಮ್ ಹಿಡ್ಕೆ ಏನಂದ್ರೆ ಒಂಜಿ ಟ್ಯೂನ್ ಕೊರ್ಕ ನೆಕ್ಸ್ಟ್ ಶೋಕ್ ಅಂಚೆಜ್ಜಿ ದಾದ ಮಲ್ತರಲ್ಲಿ ಶೋಕ್ ಮಲ್ತೆ ಕೊರೋಡು ಮುಟ್ಲಿ ಸೊ ಎಡ್ಡೆ ಜಡ್ಜ್ಮೆಂಟ್ ಇತ್ತು ಸಾಂಗ್ಸ್ದ ಬಗ್ಗೆ ಅವಡು ಲಿರಿಕ್ಸ್ದ ಬಗ್ಗೆ ಮಸ್ತ್ ಖುಷಿ ಆವತ್ತು ವರ್ಕ್ ಮಾಡಿ ಎಂಕ್ ಆ್ಯಕ್ಚುಲಿ ಯಾನೊಂದು ಸಾಂಗ್ ಪಂತೇಳಿ ತುಳುನಾಡ ಮಣ್ಣಂದು ಅವು ಎಂಕ್ ಇಷ್ಟ ಏನ ಸಾಂಗ್ ದಯಪಂಡ ಯಾನ್ ಪಂಡ್ರೆ ಇಜ್ಜಾಂಡ್ ಎಡ್ಡೆ ಯಾನ್ ಯೂಶ್ವಲ್ ಅದು ಪಂಪ್ರಿ ಸಾಂಗ್ ಒಂಜಿ ಎಡ್ಡೆ ಸಿಂಗರ್ ಮಸ್ತ್ ಬೆಟರ್ ಮಲ್ಪೇರು ಒಂದು ಸಾಂಗ್ ಸೊ ಶೋಕ್ ಭಾರಿ ಖುಷಿ ಆಯ್ತು ಥ್ಯಾಂಕ್ಸ್ ಬಟ್ ಮಕ್ಕಳು ಪಂಡೆ ಟೀಮ್ ದಕ್ಲೆ ಈರೆ ಸಿಂಗ್ ಮಲ್ಪೊಡ ಏನಂದು ಅಂಚ ಆ ಸಾಂಗ್ ಯಾನ್ ಸಿಂಗ್ ಮಲ್ತೆ ಯಾನ್ ಪಂತಿನ ವಾಯ್ಸ್ ಎಡ್ಡೆಜಿ ಖರಾಬ್ ಆದುಂಡು ತುಳುನಾಡ ಮಣ್ಣು ಕರುನಾಡ ಕಣ್ಣು ಸಿರಿಜಿಂಜಿ ಪೊಣ್ಣು ನವ ಪುಟ್ಟಿ ಊರು ಪರ್ಪೀಸುದೆ ನೀರು ನೊರೆಜಿಂಜಿ ಪೇರು ಕುಡರಿ ರಾಮನ ದಿಟ್ಟಿದ ಬೂಡು ಸರಬಾಸೆ ಕೂಡಿನ ಗೂಡು ಲಕದುಂತದು 2 ಸ್ಟೆಪ್ ಪಾಡು ಕೊಡೊರ ಪುಟ್ಟೊಡು ಯಾನ ಮೂಲು ಊರನ ಟುಂಡು ಪುಣ್ಯದ ಪಾಲು ಸಂದಾಯರ 4 ಜನ್ಮ ಬೋಡು ತುಳುನಾಡ ಮಣ್ಣು ಕರುನಾಡ ಕಣ್ಣು ಓಕೆ
ಈ ಸಾಂಗ್ ಪನೊಂದಿಪ್ಪನಾಗ ಈರ್ನ ಡ್ಯಾನ್ಸ್ ಹೆಂಗೆ ಒಂದೊಂಜೊಂಜಿ ನೆನಪು ಅವನಿತ್ತು ಕೂತದೆ ಆಯ್ತು ಬಗ್ಗೆ ಬಂದೆ ಇಟ್ಲಿಗ ಡ್ಯಾನ್ಸ್ ನಮ್ಮ ಕೊರಿಯೋಗ್ರಫಿ ಮಲ್ದಿನಿ ವಿಜಿತ್ ಆರ್ ನಾಯಕ್ ಬಂದು ಸೊ ಅವ ಆರ್ನಲ್ಲ ಬುಕ್ ಎನ್ನ ರಿಲೇಷನ್ ಇಟ್ಸ್ ನಾಟ್ ಜಸ್ಟ್ ಮೂವಿ ಇದತ್ತು ಯಾನ್ ಆರ್ನೇ ಸ್ಟೂಡೆಂಟ್ ಸೊ ಐ ಲರ್ನ್ಟ್ ವೆಸ್ಟರ್ನ್ ಡ್ಯಾನ್ಸ್ ಫ್ರಮ್ ಹಿಮ್ ಸೊ ಎನ್ನ ಬುಕ್ ಆರ್ನ ರಿಲೇಷನ್ ಗೋಸ್ ಬ್ಯಾಕ್ 15 years ಸೊ ಎಂಗ್ಳು ಒಟ್ಟಿಗೆ ಒಂಜಿ ಟೀಮ್ ಹಿಡಿದು ಡ್ಯಾನ್ಸ್ ಮಲ್ತೊಂದಿತ್ತ ಯಾನ್ ವಿಜಿತ್ ನಾಯಕ್ ಪ್ಲಸ್ ಜಿಷ್ಣು ಸೊ ವಿ ಆಲ್ ವೆ ಡ್ಯಾನ್ಸ್ ಪಾರ್ಟ್ನರ್ಸ್ ಫಸ್ಟ್ ಹಿಡ್ದು ಮಸ್ತ್ ಸೀನಿಯರ್ ಅಕುಲ್ ಹೆಂಗೆ ನಡೆದು ಸೊ ಅರಡನೇ ಕಲ್ತದ್ದು ದೆನ್ ವಿ ಫಾರ್ಮ್ ಬುಕ್ ಎಂಕುಲ್ ಇಂಚಾಯಿನಿ ಸೊ ಯಾನೊಂಜಿ ಆ್ಯಕ್ಟರ್ ಆರ್ ಹೀ ಸ್ಟಿಲ್ ಅ ಕೊರಿಯೋಗ್ರಫರ್ ಟೀಮ್ ವೆಲಾಸಿಟಿ ಬಂದು ಅಂದೆ ಸೊ ಈಸ್ ಅ ವೆರಿ ಬ್ಯೂಟಿಫುಲ್ ಕೊರಿಯೋಗ್ರಾಫರ್ ಆ್ಯಂಡ್ ಆರ್ಲ ಮೇರ್ಲಕಾನೆ ಪಾತಿರ್ನು ಕಮ್ಮಿ ಪಾತಿರ್ನ ಅಕಲ್ನ ಖಾಲಿ ಬೇಲೆ ಸೊ ಇವನ್ ಕೊರಿಯೋಗ್ರಫಿಲಿ ಅಂಚನೆ ಯಾರು ಅರ್ನಾತಿ ಕುಲ್ದುಪ್ಪೇರಿ ಮಾತ ಟೆನ್ಷನ್ ಡುಪ್ಪ ಕೊರಿಯೋಗ್ರಫಿ ಆಂಡ ಆಂಡ ಆಂಡ್ ಅಂದ್ಪೇರು ಬರ್ಪೇರು ಪಟ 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 ಪೂರರೆಗ್ಲ ಕಲ್ಪವೇ ಮುಗಿತು ಪೋಪೆ ಸೊ ದ್ಯಾಟ್ ವಾಸ್ ದ ಸೊ ನಮ್ಮ ಟೆಕ್ನಿಕಲ್ ಟೀಮ್ ಎಂಚೈತನ್ ಪಂಡ ಏರ್ಲ ಡಾಮಿನೇಟಿಂಗ್ ಇಜ್ಜೇರು ಸೊ ದ್ಯಾಟ್ ಈಸ್ ವೈ ಈ ಸಿನಿಮಾ ಇಂಚ ಆತೀನಿ ಎಂಕುಲು ಎಪ್ಪಲ್ಲ ಡಿಸ್ಕಸ್ ಮಾಡುವ ಈ ಸಿನಿಮಾ ಇದು ಸ್ಮೂತ್ ಆಗಿ ಪೋಡಾಂಡ ನಮ್ಮ ಮಾತ ಟೆಕ್ನಿಕಲ್ ಹೆಡ್ಸ್ ನಮ್ಮ ಡೈರೆಕ್ಟರ್ ಜಿಷ್ಣು ನಮ್ಮ DOP ಚಂತು ಮೆಪ್ಪಯೂರು ನಮ್ಮ ಎಡಿಟರ್ ಬಿನು ನೆಪೋಲಿಯನ್ ನಮ್ಮ ಫೈಟ್ ಮಾಸ್ಟರ್ ಯೋಗಾನಂದ್ ನಮ್ಮ ಮ್ಯೂಸಿಕ್ ಪ್ರಸಾದ್ ಬೈ ಕೊರಿಯೋಗ್ರಫರ್ ವಿಜಿತ್ ಆರ್ ನಾಯಕ್ ಸೊ ಮಾತಿರಲ್ಲ ಅಕ್ಕಲಕ್ಕಲ್ನ ಈಗೋನು ಬರಿಟಿದ್ದು ಈ ಸಿನಿಮಾಗೋಸ್ಕರ ಮಂಗ ಬೈದೀನಿ ಇಟ್ಸ್ ನಾಟ್ ದಟ್ ಎನ್ನ ಬೇಲೆ ನಾನು ಪೋಪೆ ಬೇಲಾಂಡ ವಿಲ್ ಸಿಟ್ ಆ್ಯಂಡ್ ವಿಲ್ ವರ್ಕ್ ಫಾರ್ ದಿ ಅದರ್ ಥಿಂಗ್ಸ್ ಆಲ್ಸೋ ಫಾರ್ ಇತ್ತೆ ಒಂಜಿ ಸತಿ ಯಾರಿಗೆ ಏನಾರ ಕೋಪ ಬತ್ತುಪ್ಪೆ ಹೆಂಗೆ ಗೊತ್ತಿಜ್ಜಿ ಆರೊಂದು ಇಡೀ ಸಾಂಗ್ ಕಂಪೋಸ್ ಮಲ್ದಿತ್ತೇರು ರೊಮ್ಯಾಂಟಿಕ್ ಟ್ರ್ಯಾಕ್ ಕಂಪ್ಲೀಟ್ ಸಾಂಗ್ ಕಂಪೋಸ್ ಮಲ್ತಿದ್ದೆ ಎಂಕಲ್ನ ಶೂಟ್ಲ ಆತಂಡು ಎಡಿಟ್ಲ ಆತಂಡು ಎಡಿಟ್ ಆಯ್ಬೊಕ್ಕ ಎನ್ನ ಎಡಿಟರ್ ಬಿನು ನೆಪೋಲಿಯನ್ಗೆ ಫೀಲ್ ಆಂಡ್ ದಟ್ ಸಮಥಿಂಗ್ ಇಸ್ ಮಿಸ್ಸಿಂಗ್ ಸೊ ಆರ್ದಾದ ಒಂಜಿ ಎಡಿಟರ್ನ ಬೆಲೆ ಎಡಿಟ್ ಮಲ್ತದ ಕುಲ್ಲುನ ಆರ್ ಪಿರ ಪೋಯಿನಾರು ಆರ್ ನಮ್ಮ ಕ್ಲಿಪ್ಸನ್ನು ಪಿರೊಂಜಿ ಸಾಂಗ್ಗೆ ಎಡಿಟ್ ಮಾಡ್ತಾರೆ ಸಮ್ ಅದರ್ ಫೀಲ್ ಚೇಂಜ್ ಮಾಡ್ದೆ ಪಂಡ ಅರೆಗೆ ನಮ್ಮ ಇಮೋಷನ್ ಬೇತೆ ಟೈಪ್ ವರ್ಕೌಟ್ ಆಂಡನ್ ಅವು ತೂದೆ ಬುಕ್ ಎಂಕುಲ್ ಅರೆಗೆ ಫೋನ್ ಮಂದ್ ಪಂಡ ಪ್ರಸಭೆ ನಮ್ಮ ಚೂರು ಚೇಂಜ್ ಮನ್ಪಗ ನಾನು ಏನಿಲ್ಲ ಒಂಜಿ ಮ್ಯೂಸಿಕ್ ಡೈರೆಕ್ಟರ್ ಒಂಜಿ ಇಡೀ ಸಾಂಗ್ ಚೇಂಜ್ ಮಾಡ್ತಾರೆ ಪನ್ನೊಂದಿಲ್ಲ ಬಟ್ ಸ್ಟಿಲ್ ಅರ್ದಾಲ ಪಂತಿಜೇರು ಹಿ ಹ್ಯಾಪಿಲಿ ಅಗ್ರೀಡ್ ಆ್ಯಂಡ್ ಹಿ ಮೇಡ್ ದ ಸಾಂಗ್ ಆ್ಯಂಡ್ ದಟ್ ಸಾಂಗ್ ಇಸ್ ಕಮ್ ಔಟ್ ಬ್ಯೂಟಿಫುಲ್ ದಟ್ ಈಸ್ ಮೈ ಫೇವ್ರೆಟ್ ಸಾಂಗ್ ಅನ್ಡೌಟೆಡ್ಲಿ ಮೈ ಫೇವ್ರೆಟ್ ಸಾಂಗ್ ಆ್ಯಂಡ್ ಮಸ್ತ್ ಜನಕ್ಕೆ ಫೇವ್ರೆಟ್ ಸಾಂಗ್ ಅವ್ರು ರಿಲೀಸ್ ಆತಿಜಿ ನಾನು ಹಾಕೊಂಡು ಸೊ ಅವು ಮಲ್ತಿನ ಸೊ ಎಡಿಟರ್ಲ ಡಬಲ್ ಎಫರ್ಟ್ ಪಾಡಿಯರು ಮ್ಯೂಸಿಕ್ ಡೈರೆಕ್ಟರ್ಲ ಡಬಲ್ ಎಫರ್ಟ್ ಪಾಡಿಯರು ಸೊ ಇಟ್ಸ್ ಎ ಟೀಮ್ ವರ್ಕ್ ನಮ್ಮ ಟೀಮ್ ಇಂಚ ವರ್ಕ್ ಮಲ್ತಿನ ಹಿಡ್ದಾದ್ರೆ ನಮ್ಮ DI ಪ್ರಹ್ಲಾದ್ ಬಂದು ಆಲ್ ಆಫ್ ದೆಮ್ ಆರ್ ರಿನೌಂಡ್ ಆರ್ಟಿಸ್ಟ್ ಏರ್ಲ ಪೊಸತ್ತಂದತ್ತು ಕಿಷ್ಕಿಂಡ ಕಾರಣಂ ಆಫೀಸರ್ ಆನ್ ಡ್ಯೂಟಿ ಅಂಚಿಂತಿನ ಮೂವೀಸ್ ಮಲ್ತಿನಕ್ಕಲು ತುಳು ಸಿನಿಮಾಗೋಸ್ಕರ ತುಳು ಸಿನಿಮಾದ ಲಕ ಬಂಗ ಬೈದಿರು ಇಟ್ಸ್ ನಾಟ್ ದಟ್ ಯಾನ್ ಆ ಸಿನಿಮಾ ಮಲ್ದೆ ಯಾನ್ ಈತೆ ಮಲ್ತು ಕೊರ್ಪುನು ಎನ್ನ ಅಂಚಪುರ ಬೇ ದ ಝೀರೋ ಆಟಿಟ್ಯೂಡ್ ಝೀರೋ ಈಗೋ ಸೊ ಈ ಸಿನಿಮಾ ಮಿತ್ತು ಬರೋಣ ಇಟ್ಸ್ ಬಿಕಾಸ್ ಆಫ್ ದ್ಯಾಟ್ ಮುಖ್ಯ ಅಂಚ ಪೂರ ಚೇಂಜಸ್ ಉಂಡು ಪನ್ನಾಗ ಮನಸ್ಸು ಪೋಡುತ್ತೆ ಚೇಂಜ್ ಮಂತದ ಓಕೆ ಯಾನ ಇನ್ ಟೈಮ್ ಕೊರಪೆ ಪನ್ಪಕ್ಕೆ ಆ ಮನಸ್ಸು ಖಂಡಿತವಾದ ಕಜ್ಜಾ ಸಿನಿಮಾದ ಪ್ರತಿಯೊರಿಯಾಗ್ಲ ಉಂಡು ಮಂತಿನ ಅಂಚನಗು ಅಂಡ್ ಐತ ಒಟ್ಟಿಗೆ ಸಾರಿ ಹೆಂಗ್ ಗೊತ್ತಿಜ್ಜಿ ಈತ್ ಸೌಂಡ್ ಟೆಕ್ನಿಕಲ್ ಪಂಡ ಸುಪೀರಿಯರ್ ಟೆಕ್ನಿಕಲ್ ಟೀಮ್ ಇತ್ತಂದಲ್ಲ ನಮ್ಮ ಜೋಕುಲು ಏಡಿನಕುಲು ವಿ ಹ್ಯಾಡ್ ಲೈಕ್ 4 or 5 ADs ರಿತಿಕ್ ಇಶಾಂತ್ ರಾಹುಲ್ ಪೂರ ಜೋಕುಲು ಆಲ್ PU ಪಾಸ್ ಅಕ್ಲೆಗೆ ಸಿನಿಮಾ ಇಷ್ಟ ದೇ ಹ್ಯಾವ್ ನಾಟ್ ವರ್ಕ್ಡ್ ಇನ್ ಎನಿ ಸಿನಿಮಾಸ್ ಬಟ್ ದೇ ಹ್ಯಾವ್ ವರ್ಕ್ಡ್ ದೇ ಆರ್ ಹಾರ್ಟ್ ಆ್ಯಂಡ್ ಸೋಲ್ ಆ್ಯಂಡ್ ಅಕ್ಲೆಗೆ ಸಪೋರ್ಟ್ ಮಲ್ತೊಂದಿತ್ತಿ ನಮ್ಮ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಪ್ರಿಯಾ ಮ್ಯಾಮ್ ಪಂಡದು ಸೊ ಶಿ ಸ್ಟಿಲ್ ವರ್ಕಿಂಗ್ ಇತ್ತೆ ನಮ್ಮ ಮೂಲ ಇಂಟರ್ವ್ಯೂಸ್ ಕೊರೊಂದುಪ್ಪ ಆ ರೋಲ್ ಅಣ್ಣ ಮಾರ್ಕೆಟಿಂಗ್ ದನ ಆ ತೌಲ ಒಂದು ಜೋಕ್ಲೇನ್ ಪತ್ತೊಂದು ಮಲ್ತೊಂದುಪ್ಪೇರು ಆ್ಯಂಡ್ ಶಿ ಈಸ್ ಮೋಹನ್ಸ್ ವೈಫ್ ಸೊ ಒಂದು ಸಿನಿಮಾ ಮಾತ ಪನ್ಪೇರು ಇಂದ ಇಂಟರ್ವ್ಯೂಸ್ ಇರ್ತದು ಪರ್ ಆಡಿಯೋ ಲಾಂಚ್ ಇರ್ತದು ಇಟ್ಸ್ ಅ ಫ್ಯಾಮಿಲಿ ಇಂದ ಇಟ್ ಈಸ್ ರಿಯಲಿ ಅ ಫ್ಯಾಮಿಲಿ ಇಟ್ ಈಸ್ ನಾಟ್ ದಟ್ ನಮ್ಮ ಪನ್ಪು ನಮ್ಮ ಉಪ್ಪುನೇ ಅಂಚ ಸೊ ನಮ್ಮ ಆಫೀಸ್ಲ ಒಂಜ ಮೋಹನ್ ಸರ್ನಲ್ಲಿ ಇಜ್ಜಿನ ಎಣ್ಣೆಲಿ ನಮ್ಮ ಪ್ರೊಡಕ್ಷನ್ ಆಫೀಸ್ ಇಂದಿಜ್ಜಿ ಸೊ ಇಲ್ಲಡೆ ಆಪುನು ಆ್ಯಂಡ್ ಇಟ್ಸ್ ಲೈಕ್ ದ್ಯಾಟ್ ಓನ್ಲಿ ಸೊ ದ್ಯಾಟ್ ಈಸ್ ವೈ ವಿ ಸ್ಟಿಲ್ ಎಂಜಾಯ್ ಆ್ಯಂಡ್ ಸ್ಟಿಲ್ ಲೈಕ್ ಬೀಯಿಂಗ್ ಟುಗೆದರ್ ಅಜ್ಜಿ ಮಸ್ತ್ ಕಲಾವಿದರು ಇಲ್ಲಿರುತ್ತೆ ದುಬೈಡ್ದೆ ಆಜಿಎಲ್ ಆರ್ಟಿಸ್ಟ್ ಉಳ್ಳೇರು ಯಾನೆ ಕಡೆ ಪಂಡೆ ಗೌತಮ್ ಉಳ್ಳೇರು ಇಸ್ ಪ್ಲೇಯಿಂಗ್ ದ ಸೆಕೆಂಡ್ ಲೀಡ್ ಸನ್ನಿಧಿ ಸ್ವರ್ಣಕ್ಕ ಉಳ್ಳೇರು ಶಾಹಿನ್ ಶೇಖ್ ಶಾನನ್ ಪಂದ್ ಒಂಜಿ ಕ್ಯಾರೆಕ್ಟರ್ ಮಲ್ದೇರು ರಾಜೇಶ್ ಕುತ್ತರ್ ಅನ್ನೋಲ್ಲೇರು ಆ್ಯಂಡ್ ನಮ್ಮ ಕುಡ್ಲರ್ದೆ ಉಮೇಶ್ ಮೆಜಾರ್ ಭಾರಿ ಒಂಜಿ ಶೋಕದ ಪಾತ್ರ ಮಾಡಿದೇರು ಬೊಕ ಅರವಿಂದ್ ಅನ್ನ ಸಂತೋಷ್ ಶೆಟ್ಟಿ ಪೂರ್ಣಿಮಾ ಸುರೇಶ್ ಸೂಫ್ರಮ್ ಸೋಡ್ ಖ್ಯಾತೆ ಪಡೆಯಿನ ಪೂರ್ಣಿಮಾ ಸುರೇಶ್ ಉಳ್ಳೇರು ಆಯ್ತೊಟ್ಟಿಗೆ ಒಬ್ಬರ ಮಲ್ಲ ಕಲಾವಿದರು ಆಯ್ತು ಬೊಕ ನಮ್ಮ ಬರ್ಪ ವೆನ್ಸಿಟ ಡಯಸ್ ಉಲ್ಲಲ್ ಸಹನಾ ಸುಧಾಕರ್ ಉಳ್ಳೇರು ಲೀಡ್ ಅದು ಒಂಜಿ ಲೀಡ್ ಅದು ಯಾನ್ ಮಲ್ತೊಂದುಲ್ಲೆ ಬೊಕ ನೆಗೆಟಿವ್ ಪಾತ್ರಡ್ ಉದಯ್ ಪೂಜಾರಿ ಮಲ್ತೊಂದುಲ್ಲೇರು ಅರೆಗ್ ಸಾಥ್ ಕೊರಿಯರೆ ನಮ್ಮ ಒಂಜಿ ಟೆರರ್ ವಿಲನ್ ಅಂದು ಪನ್ನುವಲ್ಲಿ ಪ್ರಜ್ವಲ್ ಶೆಟ್ಟಿ ಆರ್ ಏಪಲ್ ಒಂಜಿ ಬೇತೆ ರೂಪಡ್ ತೂಪರ್ ನಿಕ್ಕುಲು ಬಟ್ ಈ ಸಿನಿಮಾಡ್ ಅರೆನೊಂಜಿ ವಿಯರ್ಡ್ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ತೂಪರ್ ಬೊಕ ನಮ್ಮ ಕತೆ ಬರೆತಿನ ಮೋಹನ್ ರಾಜ್ ಆರ್ ಪೆನ್ ಹಿಡಿತಿನ ಎಂಚಿನನೆ ಉಪ್ಪಡ ವಾರ್ನ ಈ ಸಿನಿಮಾಡ್ ಪೆನ್ ಪತ್ತು ಪುನ ಬೆಲೆ ಪೂರ ಆರ್ ಮಲ್ದಿನಿ
ಪ್ಲಸ್ ಒಂದು ಎಡ್ಡೆ ಕಾಮಿಡಿ ಕ್ಯಾರೆಕ್ಟರ್ ಮಲ್ದೇರು ನಜೀರ್ ಮನ್ಪುನ ಆ್ಯಂಡ್ ಡೆಫಿನೆಟ್ಲಿ ವಶಿಷ್ಠ ಸಿಂಹ ಈ ಇಡೀ ಸಿನಿಮಾನೇ ಒಂಜಿ ಎಲಿವೇಟ್ ಮಲ್ತು ಕೊಡ್ತೇವೆ. ಸೊ ಮಸ್ತ್ ಕ್ಯಾರೆಕ್ಟರ್ಸ್ ಆ್ಯಕ್ಟ್ ಮಲ್ದಿರಿ ಸಿನಿಮಾ. ಸೊ ಮಾತಿರ್ನೆಲ್ಲ ಎಫರ್ಟ್ಸ್ ಇರ್ದಾದ್ರೆ ಈ ಸಿನಿಮಾ ಇದು ಶೋಕ್ ಬೈದಿ. ಓಕೆ 11 ತಾರೀಕು ದಾನಿ ಜನಕಲ್ಬೋದು ಥಿಯೇಟರ್ ತೋಡುಂದಿತ್ತಂಡ ಕಜ್ಜಾ ಸಿನಿಮಾ ದಾದ ಮೆಸೇಜ್ ಕೊರೊಂದುಂಡು. ಎಸ್. ಸೊ ಎಕ್ಕಡೆ ಶ್ವೇತಕಲ್ ಅವೇ ಬಂದಿರು ಸಿನಿಮಾ ಇಂಚೊಂಡು ಸಿನಿಮಾ ಅಂಚೊಂಡು ಒಂದು ಮಾತ ಪನ್ಪೇರು. ಸೊ ಎಂಕುಲ್ದಾದ ಪನ್ಪುನ್ ಪಂಡ ಈ ಸಿನಿಮಾಡು ಒಂಜಿ ಭಾರಿ ಶೋಕದ ಮೆಸೇಜ್ ಉಂಡು. ರೇಪಣ ನಮ್ಮ ಈ ಭೂಮಿ, ಈ ಪುಣ್ಯ ಭೂಮಿ ತುಳುನಾಡು ಅವಡು ಮಾತು ಜಾಗ ನಮ್ಮ ಮಾತೆರಡ್ಲು ಹೆಚ್ಚ ನಂಬುನು ಒಂಜಿ ನಮ್ಮ ಈ ಭೂಮಿ ಅಪ್ಪೆ ಬೊಕೊಂಜಿ ನಮ್ಮ ಪೆದ್ಯಪ್ಪೆ. ಸೊ ಈ ಸಿನಿಮಾ ಆ ಭೂಮಿ ಅಪ್ಪೆ ಬೊಕ್ಕ ಪೆದ್ಯಪ್ಪೆನ ಮಿತ್ತುಪ್ಪುನು. ಸೊ ಕತೆ ಬರೆನಗ ಸೇರ್ದಾದ ಪಂದಿತ್ತೇರ್ ಪಂಡ ಈ ಭೂಮಿ ಅಪ್ಪೆ ಬೊಕ್ಕ ಪೆದ್ಯಪ್ಪೆ ಮೆಕ್ಕಲ್ನ ಋಣದೀದ್ ನಮ್ಮ ಈ ಜೀವನನ ಬಿಡ್ದು ಪೋಯರೆ ಬಲ್ಲಿ. ಸೊ ನಮ್ಮ ಅವು ಏಪ ಮನ್ಪ ಆ ಎಡ್ಡೆ ಕಜ್ಜೆ ಏಪ ಮನ್ಪ ದೇವೇರ್ ನಮಕ್ ವಾಳೊಂಜಿ ರೀತಿಡ್ ಎಡ್ಡೆ ಮಲ್ತು ಕೊರ್ಪೇರು. ಸೊ ಮಾತೆರೆಗ್ಲ ಅವು ಮಸ್ತ್ ಕನೆಕ್ಟ್ ಆಪುಂಡು. ದೇಪಂಡ ತುಳುನಾಡ್ದಕ್ಕೂ ಮಸ್ತ್ ದೈವ ಭಕ್ತೇರು ಪುಣ್ಯ ಭಕ್ತೇರು. ಸೊ ಅಕ್ಲಿಗೆ ಅವು ಪೂರ ಮಸ್ತ್ ನಂಬಿಕೆ ಉಂಡು. ಸೊ ನಿಖಲ್ನ ಮಾತ ನಂಬಿಕೆಗೆ ಎಂಕುಲು ಎಡ್ಡೆ ನ್ಯಾಯ ಕೊರ್ತಾ ಎಡ್ಡೆ ಸಿನಿಮಾ ಎಡ್ಡೆ ಮೆಸೇಜ್ ಎತ್ತಿನ ಸಿನಿಮಾ ಬೊಕ ಒಂಜಿ ಯಂಗ್ ತಂಡ ಮಾತೆರ್ಲ ಅಕಲ್ನಕಲ್ನ ಈಗೋಸ್ ಅಕಲ್ನಕಲ್ನ ಸೆಲ್ಫ್ಲೆಸ್ ಸರ್ವಿಸ್ ಮಲ್ತಿನ ಒಂಜಿ ತಂಡ ವಿತ್ ದ ಬ್ಲೆಸ್ಸಿಂಗ್ಸ್ ಆಫ್ ಮಾತ ಹಿರಿಯ ಕಲಾವಿದರು. ಸೊ ಆ ರೆಡ್ಡೆತ ಮಿಶ್ರಣ ಬಾರಿ ಶೋಕ್ ಉಂಡು ಹಿರಿಯ ಕಲಾವಿದರು ಬೊಕ ನಮ್ಮ ಜೋಕಲ್ನ. ಸೊ ಐಕೋಸ್ಕರ ಮಾತೆರ್ಲ ಜೂನ್ 11ಗೆ ಬತ್ತದು ಈ ಸಿನಿಮಾನ್ ತೂದು ನಿಕ್ಲಿಗೆ ಖುಷಿ ಆಪುಂಡು, ನಿಂಗೆ ಧೈರ್ಯ ಉಂಡು ನಂಬಿಕೆ ಉಂಡು, ಎಂಕ್ಲಿಗೆ ಆಶೀರ್ವಾದ ಮಲ್ಪಡೋದಕ್ಕೆ ಏನಂದ್ರೆ ಜೂನ್ 11 ಭಲೆ ಎಂಕುಲ್ ನಿಖಲ್ ಅಲ್ಪ ನೀವು ಮಾತ ಸಿನಿಮಾಸಿಗೆ ಬತ್ತಿ ನಿಕ್ಲಿನ ತಿಕ್ಕುವ ನಿಖಲ್ಡ ಪಾತಿರೋದೆ ಬಟ್ ಎಂಕ್ಲಿಗೆ 5 ಖುಷಿ ಬೇತದ ಆಲೆಜ್ಜಿ ನಿಖಲ್ನ ಪ್ರೋತ್ಸಾಹಕ್ಕೆ ಏನು ಹಿಡ್ದು. ಸೊ ಪಿರೋರ ಪನ್ಪ ಜೂನ್ 11 ಮಿಸ್ ಮಲ್ಪೊಡ್ಚಿ ಆಯ್ನಾತ್ ಬೇಗ ಬಲೆ ಫಾರ್ ದ ಹೋಲ್ ಸಮ್ ಎಂಟರ್ಟೈನ್ಮೆಂಟ್ ಎಕ್ಸ್ಪೀರಿಯನ್ಸ್. ಕುಡ್ಲಾ ಪುತ್ತೂರು ಉಡುಪಿದ ಮಾತ ಥಿಯೇಟರ್ಸ್ ರಿಲೀಸ್ ಆಪುಂಡು. ಸೊ ನಿಕ್ಲಿಗೆ ಓಲ್ಲ ಮೂಲ್ ಶೋ ಇಜ್ಜಿ ಅವ್ಲ್ ಶೋ ಇಜ್ಜಿ ಇಂದ ಪನ್ಪುನ ಎಂಕುಲು ಅವಕಾಶ ಕೊರ್ಪುಜ ಮಾತ ಭಾರತ್ ಸಿನಿಮಾಸ್ ಅವಾರ್ಡ್ PVR ಅವಾರ್ಡ್ ಸಿನಿಪಾಲಿಸ್ ಅವಾರ್ಡ್ ಸಿಂಗಲ್ ಸ್ಕ್ರೀನ್ಸ್ ಅವಾರ್ಡ್ ಮಾತ ಜಾಗ ರಿಲೀಸ್ ಆಪುಂಡು. ಆತೆ ಹತ್ತು ದುಬೈಡ್ಲ 20th ಬೊಕ 21ಗೆ ಪ್ರೀಮಿಯರ್ ಆಯರುಂಡು. ಐದು ಬೊಕ ಮಸ್ಕತ್ ಆಯರುಂಡು, ಕತಾರ್, ಬಹರೇನ್ ಮಾತ ಏರೇರು ಓಲೋಲ್ ನಮ್ಮ ತುಳುವೇರು ಉಲ್ಲೇರು ಅಡೆಗೆ ಎತ್ತವನ ಕೆಲಸ ನಮ್ಮ ನಿಖಲ್ನ ಕೆಲಸ ಸಿನಿಮಾಗೆ ಬತ್ತು ತೂಯೇರೆ ಬಟ್ ಅಲ್ಡು ಪೂರ ಬಲಸಿದ್ದೀತ ನಿಖಲ್ ಬತ್ತಾರಡ. ನಿಜವಾದ ತುಳು ಮಣ್ಣು ಏನು ಅಂತ ಅವ್ರು ಹೇಳಿದ್ರಲ್ಲ ಅದು ಅರ್ಥ ನಿಮ್ಗೆ ತಿಳ್ಕೊಬೇಕು ಅಂತಂದರೆ ಮೂವಿಗೆ ಬನ್ನಿ. ಒಂದು ಸಣ್ಣ ಪ್ರಯತ್ನ ಮಾಡಿದ್ದೀವಿ ಆ್ಯಂಡ್ ಅವ್ರು ಅವರೆಲ್ಲ ಹೇಳಿದ್ದಾರೆ. ಬಟ್ ನಾನು ಜಸ್ಟ್ ನಿಮಗೆ ಒಂದು ಪ್ರೀತಿಯಿಂದ ಕೇಳ್ಕೊಳ್ಳೋ ವಿಚಾರ ಅಂತಂದರೆ ಬನ್ನಿ, ಸಿನಿಮಾ ನೋಡಿ, ಖಂಡಿತ ನಿಮ್ಗೆ ಎಲ್ಲರಿಗೂ ಇಷ್ಟ ಆಗುತ್ತೆ. ಐ ಆಮ್ ಶ್ಯೂರ್ ಒಬ್ಬೊಬ್ಬರು ಒಂದೊಂದು ಅಟ್ಲೀಸ್ಟ್ ಒಂದು ಕ್ಯಾರೆಕ್ಟರ್ ಜೊತೆ ಕನೆಕ್ಟ್ ಆಗ್ತೀರಾ, ಒಂದು ಖುಷಿ ಕೊಡುತ್ತೆ. ನಮ್ಮ ಸಿನಿಮಾ ಅಂತ ನಿಮ್ಗೆ ಹೇಳ್ಕೊಳಕ್ಕೆ ಒಂದು ಪ್ರೌಡ್ ಫೀಲ್ ಕೊಡುತ್ತೆ. ಟೆಕ್ನಿಕಾಲಿಟಿ ತುಂಬ ಚೆನ್ನಾಗಿ ಬಂದಿದೆ, ಮ್ಯೂಸಿಕ್ ತುಂಬ ಚೆನ್ನಾಗಿ ಬಂದಿದೆ. ಡೆಫಿನೆಟ್ಲಿ ನಿಮ್ಗೊಂದು ಪ್ರೌಡ್ ಫೀಲ್ ಆಗೇ ಆಗುತ್ತೆ. ಖಂಡಿತ ಥಿಯೇಟರ್ಸಿಗೆ ಬನ್ನಿ, ಮೂವಿ ನೋಡಿ ಆ್ಯಂಡ್ ನಮಗೆ ಪ್ರೋತ್ಸಾಹಿಸಿ. ಥ್ಯಾಂಕ್ ಯು ಸರ್. ಈರ್ಲೆಪ್ಪುಲೆ ಸರ್ ಇದು ಜೋರು ಲೆಪ್ಪುಲೆ ಸಿದ್ಧಾರ್ಥ್ಲ ಮ್ಯಾಮ್ಲ ಪನ್ನಲೆಕ ಮಾತ ಎಲಿಮೆಂಟ್ಸ್ಲ ಉಂಡು ಈ ಸಿನಿಮಾ. ಮಾತ ವರ್ಗದ ಜನಕ್ಲೆಗ್ಲ ಇಷ್ಟಪನ ಸಿನಿಮಾ ಒಂದು ಜೋಕ್ಲೆಟ್ ಬುಡ್ನ ಯಂಗ್ಸ್ಟರ್ಸ್ ಪ್ರಾಯದಕ್ಲಿ ಪೂರೆಲ್ಲ ಬತ್ತು ತೂಡಾಯನ ಸಿನಿಮಾ ಒಂದು ಅಂಚನೆ ಕ್ರಾಫ್ಟ್ ಮಲ್ತೇರಿ ಈ ಸಿನಿಮಾ ಮಲ್ತ ಎಂಕ್ಲು ಈ ಸಿನಿಮಾನ. ಸೊ ಮಾತೆಲ್ಲ ಬಲೆ ಸಪೋರ್ಟ್ ಮಲ್ಪಲೆ ಎನ್ನ ಅಂಕಲ್ ಒಳ್ಳೆ BK ಶೆಟ್ಟಿ ಯಾರು ಎನ್ನ ಮಸ್ತ್ ಸಪೋರ್ಟರ್ ಈ ಪ್ರತಿಯೊಂದು ಫಿಲ್ಮ್ಸ್ಗಳ. ಸೊ ಆರು ಮಸ್ತ್ ಪುತ್ತೂರು ಪರ ಮಸ್ತ್ ಪ್ರಮೋಷನ್ ಆಡ್ತಂದು ಒಪ್ಕೊಂಡು. ಸೊ ಅಂಚ ಮಾತೆಲ್ಲ ಬಲೆ ತುಲೆ. ಸಹನಾ, ನಿಮಗೆ ಈ ಸಿನಿಮಾದ ಮೂಲಕ ಇನ್ನಷ್ಟು ಸಿನಿಮಾಗಳು ಬರಲಿ ಅಂತ ನಾವು ಆಶಿಸ್ತೀವಿ. ಯಾಕೆಂತ ಹೇಳಿದ್ರೆ ಸ್ಕ್ರೀನಲ್ಲಿ ನಿಮ್ಮ ಮುಖ ವಾವ್ ಅನ್ನೋ ರೀತಿಯಾಗಿ ಕಾಣಿಸುತ್ತೆ. ಹಾಗಾಗಿ ಇನ್ನು ಮುಂದೆ ನಾವು ಅಭಿನಯವನ್ನು ನೋಡೋದೊಂದು ಬಾಕಿ ಇದೆ. ಹಾಗಾಗಿ 11ನೇ ತಾರೀಕಿಗೆ ಪ್ರತಿಯೊಬ್ಬರು ಕೂಡ ಬಂದು ನಿಮ್ಮ ಸಿನಿಮಾವನ್ನ ನೋಡ್ತಾರೆ. ಖಂಡಿತವಾಗ್ಲೂ ಸಕ್ಸಸ್ ಆಗುತ್ತೆ. ಹಾಗೆ ನಿಮಗೆ ಮುಂದೆ ಯಾವೆಲ್ಲ ಪ್ರಾಜೆಕ್ಟ್ ಇರೋದಕ್ಕೆ ಎಲ್ಲದಕ್ಕೂ ಕೂಡ ನಮ್ಮ ಕಡೆಯಿಂದ ಆಲ್ ದಿ ಬೆಸ್ಟ್. ಮಲ್ಲಿಂಗೇಶ್ವರ ದೇವರ ಆಶೀರ್ವಾದ ಸದಾ ಇರಲಿ. ಅಂಚನೆ ಸಿದ್ಧಾರ್ಥ ಈರೆ ತೊಡರ್ ಫಿಲಮ್ ಒಂದು ಆಕ್ಟಿಂಗ್ ಎಂಕುಲು ತೂತ ಅವನೇ ನೆಟ್ಟೆಂಕ್ಲು ಟ್ರೇಲರ್ ತೂದು ಎಂಕ್ಲಿಗೆ ಒಂಜಿ ಲೆಕ್ಕ ಆತುಂಡು ಇಂಚನೆ ಇಪ್ಪುಡು ಸಿನಿಮಾ ಪಂಡದು ಖಂಡಿತವಾದ ನಮ್ಮ ತುಳುನಾಡಿದ ಜನಕ್ಲ ಒಂಜಿ ಸಿನಿಮಾ ಬತ್ತಲ್ಲ ಕೈ ಪತ್ತು ಬೇರೆ ಈ ಸಿನಿಮಾಲ ಸಕ್ಸಸ್ ಆವಡು ಪಂಡದು ಆಶೀರ್ವಾದ. ನಾಲ್ಕು ಪ್ರಾಜೆಕ್ಟ್ ಈರೆಗ್ಲ ಬರಡು ಪಂಡದ ಆಶೀರ್ವಾದ ಅನ್ಕೊಳ್ಳು. ಅಂಜನೆ ಸರಿ ಈರೆಗ್ಲ ಇರು ಮಸ್ತ್ ಕಾಮಾದ ಕೂಲಾದ ಪಾತ್ರ ಇದ್ದಾರೆ. ಅಂಚನೆ ಕಾಮಾದ ಕೂಲಾದೇ ಬರ್ದು ಸರ್. ನೆಕ್ಸ್ಟ್ ಈರೆಗ್ಲ ಎಡ್ಡ ಆವಡು ಪಂಡದು ಆಶೀರ್ವಾದ. ಈತು ಪೂರ್ತಿ ಎಂಕ್ಲೆ ಟೈಮ್ ಕೊರ್ನೇಕ ಥ್ಯಾಂಕ್ ಯು. ಅಂಚನೆ ಎಲ್ಲಂಜಿ 11ನೇ ತಾರೀಕು ಪ್ರತಿಯೊಲ್ಲ ಥಿಯೇಟರ್ಗೆ ಬತ್ತೆ ಸಿನಿಮಾ ತೂವಡೆ ಸಿನಿಮಾನ ಗೆಂದದ ಕೊರಡು ಪಂಡದು ಎಂಕುಲ್ಲಕ್ಕೆ ಏನಲ್ವಾ. ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು ಸೊ ಮಚ್. ಅಪ್ಪೆ ಮಣ್ಣಿನ ಮುಂಡದ ಪ್ರಸಾದ ಪಂದು ಪಾಡುನ ತುಳುವ ಮಗೆಯಾನ್
ಎನ್ನ ತುಳುನಾಡ್ದ ಪೆರ್ಮೆನ್ ಹಾಳು ಮಲ್ಪೆರೆ ಏರಾಂಡಲ ಬತ್ತಂಡ ಎನ್ನ ಅಪ್ಪೆನ್ ಒರಿಪಾಯರೆ ಯಾನೆ ಬರ್ಪೆ ಸ್ಕಂದ ಶಿವ್ ಸಿಂಹ ತಮ್ಮಿತ್ತಿಂಡ ಏನನುಂತಾಲ ಕಜ್ಜ ಸಿನಿಮಾ ತಂಡದೊಟ್ಟಿಗೂ ಪಾತೆರ ಕತೆ ನಡೆತಂಡು ಪ್ರತಿಯೊರಿಲ ಮಸ್ತ್ ಮೋಕ್ಯದಿದ್ದು ಸಿನಿಮಾನು ಮಂತದೇರು ಅಕ್ಲೆಗ್ ಏತೇ ಕೆಲಸ ಇತ್ತಂಡಲ್ಲ ಅವೇನು ಪೂರ ಬರೀಕದಿದ್ದು ಸಿನಿಮಾ ಗೆಂದುಡು ಪಂಪಿನ ಉದ್ದೇಶ ಸಿನಿಮಾಗಾದ ಎಫರ್ಟ್ನ ಪಾರ್ದೇರು ಅಂಚಾದಿಪ್ಪನಾಗ ಪ್ರತಿಯೊರಿ ಸಿನಿ ಪ್ರೇಮಿಲ್ಲ ದುಬೆ ಜೂನ್ 11ನೇ ತಾರೀಕಿಗೆ ರಿಲೀಸ್ ಆವೊಂದಿಪ್ಪನಂಚಿನ ಕಜ್ಜಾ ಸಿನಿಮಾನ ಥಿಯೇಟರ್ಗೆ ಪೋದು ತೂಲೆ ಸಿನಿಮಾದ ಕೈಪತ್ತಲೆ ಪಂಡಿತಕ್ಕೆ ಏನೊಂದು ಇನ್ನಿತ ಕಾರ್ಯಕ್ರಮನ ಮುಗಿತೊಂದಿಲ್ಲ ತಗೊಂದಿಪ್ಪಲೆ ಸುದ್ದಿ ನ್ಯೂಸ್ ಸೊಲ್ಮೆಲವು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ